Yaksha Tilike. This program is powered by M. Sanjeev Shetty Silks and Readymades, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Niyamita, Mangaluru. SL Sheet Jewelers and Diamond House, Mangaluru. Agri Enterprises, Electronics and Furnitures. And Rohan Corporation, Rohan City, Vijay, Mangalore. Madanari ಪ್ರಿಯೆ ಮಂಗಳ ದೇವಿ ಕಾಯೇ ಪದವಲಂಬಿದೆ ನಿತ್ಯ ಜ್ಞಾನವನಿಯೇ ನಿನ್ನ ಪದವಲಂಬಿದೆ ನಿತ್ಯ ಜ್ಞಾನವನಿಯೇ ಮಂಗಳ ದೇವಿ ಕಾಯಿಯೇ ಸದಮಲಾಂಗ ಮೃಗಲ್ ಸನ್ನಿವೇ ಮದದ ವೈರಿ ಕುಲಾಪಹಾರಿಣಿ ಪದುಮಸ ಕನುತ ಖ್ಯಾತ ನಿರ್ಜರ ಮಧುಕುಲಾರ್ಚಿತೆ ವೈಷ್ಣವೀಶ್ವರಿ ಸದಮಲಾಂಗ ಮೃದಂಗ ಸನ್ನಿಪೆ ಮದದ ವೈರಿ ಕುಲಾಪಕಾರಿಣಿ ಪದುಮಸ ಕಸುಗಯಾತ ನಿರ್ಜರ ಮಧುಕುಲಾರ್ಚಿತೆ ವೈಷ್ಣವೀಶ್ವರಿ ಮದನಾರಿ ಪ್ರಿಯೆ ಮಂಗಳ ದೇವಿ ಕಾಯಿ ಪದವನಂಬಿದೆ ನಿತ್ಯ ಜ್ಞಾನವನಿ ಅಮ್ಮ नालागी पलटुजे नीलमानिए गाये आ आ नालाई पलटुजे नीलमानिए गाये कालधर्मोने मूलिता अदालादांतिने वारी नेलसिरी पडे बुंडे तालदांतिने वारी नेलसिरी पडे बुंडे बोलनाईना पललको ओ ಸ್ವಾಮಿ ದೇವರೇ ಮಾತರೆಲ್ಲ ರಕ್ಷಣೆ ಮಲ್ಪುಳಿ ಐರ್ದಲ ವಿಶೇಷವಾದ ಏನನ್ನು ವಿಶೇಷವಾದ ರಕ್ಷಣೆ ಮಲ್ಪೋಡು. ವಿಶೇಷ ರಕ್ಷಣೆ ವಿಶೇಷ ರಕ್ಷಣೆ ಪಂಡ ವಿಶೇಷವಾಯಿನ ಕವಚ ಎನ್ನಂಚಿನಕ್ಲೆಗ್ ಬೆದರಿಕೆಲುಲ್ಲೆ ಈ ಮಲ್ಲ ಕಾರ್ನಿ ಅಂಚತ್ ಎಂಕಲ್ ಮಾತ ಒಂತೆ ದಲ್ಲಾಲಿಲ್ ಒಂತೆ ದಲ್ಲಾಲಿ ಒಂತೆ ದಲ್ಲಾಲಿ ಗೊತ್ತಾಯರೆ ಎಂಕಲ್ ಒಲ್ತುರ್ದು ಪಣವು ಮಲ್ತೊಂದುಲ್ಲ ಎಂಚ ಬದುಕೊಂದುಲ್ಲ ತುಯ್ಯರ ಸಮಾಜೋಡು ಎಂಕಲ್ ಬಾರಿ ಎಡ್ಡೆಂತಿನಕ್ಲೆಕ ತೋಜುನು ಪಿರವರ್ದು ಬದುಕುನ ವಿಷಯ ಬೇತೇನೆ ಎಂಕಲ್ನ ತೆರಿದಿನಕಲ್ ಪಂತಿನ ಪಾತೆರದಾದ ಕೃಷಿತೋ ನಾಸ್ತಿ ದುರ್ಭಿಕ್ಷಂ ಪಂಡ ಕೃಷಿ ಮಲ್ತಿನಾಯಗ್ ದಾಲ ಬದುಕೆರೆ ಬಂಗ ಒಂದು ನಟ್ಟುನ ಸ್ಥಿತಿ ಬರಂದು ಜಪತೋ ನಾಸ್ತಿ ಪಾತಕಂ ಊರ ಬುಡ್ಚಿ ಎಂಕ ಸುರುತ ಮಾತ್ರ ಯಾವ ಮೌನತೋ ನಾಸ್ತಿ ಕಲಹಂ ಕಲಹಂ ಪಂಡ ಪಾತೆರ್ರೆ ಗೊತ್ತಿತ್ತು ನಾಯಗ ಬದುಕೆರೆ ಬಂಗ ಒಂದೊಂದು ಮಣಿಪಂದೆ ಕುಳ್ಳು ನಾಯಗ ಗಲಾಟೆ ಇಜ್ಜಿಂದತ್ತ ಒಂದು ಪೂರ ಎಂಕ ಅನ್ನೋ ಯಾಪನು ಬೇರೆ ಯಾನೆ ತೂಯರೆ ಇಂಚೆ ಇತ್ತು ನಿಂದು ಆಂಡಲ ಯಾನ್ ಒರಿ ದಲ್ಲಾಲಿ ಬೇರದೆ ದಲ್ಲಾಲಿ ಬೇರೆ ಅನ್ಪಿಂದು ಬಂಡ ಈ ಪಾಪದ ರೈತರು ಮಾತ ಬುಳೆಪುಣಂಚಿನ ಬುಳೆಕ್ಲೇನು ಮಾತ ಯಾನು ದೆತ್ತೊನ್ನು ಯಾನು ದೆತ್ತೊನ್ನು ಎಂಚ ಅಕ್ಕಲ್ದ 20 ರೂಪಾಯಿಗೆ ದೆತ್ತೊಂದು ಯಾನು ಬೇತೆಕಲೆಗೆ 80 ರೂಪಾಯಿಗೆ ಯಾನು ಮಾರನು ಮಲ್ಲ ದೆಟ್ಟು ದೆತ್ತೊನು ಅಪ್ಪಾಗ ಅಕ್ಲೆಗೆಲ್ಲ ಖುಷಿ ಆಗ್ಬಿಡಿ ಎಂಕ್ಲು ಈತು ವರ್ಷೋಡು ಈತು ಸಮಯಡು ಬುಳೆ ಮಲ್ತೀನಿ ಮಾತ ಉರಿಯ ದೆತ್ತೊಂದು ಎತ್ತ ಅಂದು ಅಯ್ಯ ಏತು ಕಮ್ಮಿಗೆ ದೆತ್ತೊಂದು ಐನ ಬಗ್ಗೆ ಈ ರೈತರ ನಕಲಿಗೆ ಚಿಂತನೆ ಮಲ್ಪುಜಿ ಇತ್ತದ ರೈತರ ನಕಲಿ ಬೊಕ್ಕ ಮಂಡೆಜ್ಜಿ ಒರೋನೆ ಅಕಲಿ ಬುಳೆ ಪಾಯಿನೇನು ಮಾತ ಎರಾನ್ ಅವ್ರಿಗೆ ಕಾಣತ್ತದ ಒರೋನೆ ದುಡ್ಡು ಕೊಡ್ದುಕೊಂಡೆ ಅಕಲೆ ಗೊಂಜಿ ಸಮಾಧಾನ ಒಮ್ಮ ಎಂಕಲು ಬೆಂದಿನಕ್ಕೆ ಸಾರ್ಥಕ ಆನಂದ ಅಣ್ಣ ಅಂಬಿಯ ಮುಕ್ಕುಲ್ಡ ದೆತ್ತೊನ್ನೆ ಕುಡೋರಿ ಬೇರೆ ಮನ್ಪಿನಾಗ ಏತೆ ಕೊರ್ಪೆಂದ ಅಕ್ಲೈನ ಬಗ್ಗೆ ಯೋಚನೆ ಅಲ್ಬೇರ ಈ ಕಾಲಿ ಕುಲೋ ಕಾಲಿ ಕುಲೊಂದು ಅವು ಎಂಚ ಮಲ್ಲೆಗೆ ಕಾಲಿ ಈ ನಕ್ಕುರು ಈ ಗಾಲುಗು ನಕ್ಕುರು ತುರಿದು ಗಾಲ ಬಾಡ್ಲೆಕ್ಕ ಕುಳ್ಳು ನಡೆಗಿ ಕೆಲವು ಬೊಲ್ಲ ಬಣ್ಣಗ ಮಾತ ಪಾಪದ ಮಿತ್ತು ಕುಳ್ಳು ಒಂದು ಕಾಲಿ ಒಂಜಿ ಕತ್ತಿ ಬತ್ತೊಂದು ಕಾಪು ಇತ್ತೆ ಬರ್ಪೇರ ಇತ್ತೆ ಬರ್ಪೇರ ಆ ಬಣ್ಣಗ ಬೊಂಡನ ತಾರಯ ಕೈಲ ಕೀಲ ಎಂಚಿನ ಮಾತ ಬರ್ಪುಂಡು ಏರೇರು ಬೊಲ್ಲ ಇನ್ನ ಬೊಲ್ಲ ಗೊತ್ತಿನ ಎಂಕಲು ಧರ್ಮಗು ಬದುಕುನು ನಮ್ಮಲ ಅಂಚನೆ ಬದುಕುನಿ ಬೊಕ್ಕ ಇತ್ತೆ ಮಾತ ಇತ್ತದ ಕೆಲವು ರೈತೇರುಂಡತಿ ಏರೇರ್ನ ಪಾತರ ಕೇಂದ್ರದ ಸೈತೇರಿ ಎಂಚಿನ ಈರ್ ಪನ್ಪಾರ ಎಂಚಿನ ಅಂದೇ ಇತ್ತೆ ಬೇಗ ಬುಳೆ ಬರೋಡು ಎಂಚಿನ ಇತ್ತೆದ ಕೃಷಿ ಪದ್ಧತಿನ ಮತ ಅನುಷ್ಠಾನ ಮಲ್ಪೋಡು ಎಂಚಿನ ಈ ರಾಸಾಯನಿಕ ಮತ ಬಳಕೆ ಮಲ್ಪೋಡು ಈರವರ ಕುಲ್ಲೆವರ ಖಂಡನು ಪೂರ ತುಯ್ಯರ ಬೊಂಡಾಂಡ್ರು ಅಂದೇ ಇತ್ತೆ ನಿಕ್ಕಲು ಎಂಚಿನ ನಿಕ್ಕಲು ಇಲ್ಲಲ್ ಮಲ್ತಿನ ಗೊಬ್ಬರ ಎಂಚಿನ ಪೆತ್ತದ ಅಂಬಿಯ ಪೆತ್ತದ ಬಜಂಟ ಅತ್ ಗೊಬ್ಬರ ನಂದೇನು ಪೂರ ಪಾಡ್ದು ಕೆಲವು ರೈತರ ನಕಲು ಮಲ್ಪೇರು ಏತಿ ಒಂಜಿ ಒಂಜಾರೆ ರಡ್ಡು ತಿಂಗಳು ಮತ ಕಾಪೋಡ್ಚ ಬುಳೆ ಬರೋಡು ಈ ರಾಸಾಯನಿಕ ಹೊರ ಬಳಕೆ ಮಲ್ತದುಲೆಗೆ ರಡ್ಡು ತಿಂಗೋಲ್ ಬುಡ್ಲಿ ಒಂಜೇ ವಾರೋಡು ಬುಳೆ ಬತ್ತದಾಂಡು ಈತಿ ಈತಿ ಎಲ್ಲಿಯ ಕೆಂಬುಡೆ ಈತ್ ಮಲ್ಲೆ ಬಾತುದತ್ ಆತು ಬೇಗ ಇತ್ತದ ರಾಸಾಯನಿಕ ಮತ ಉಪಯೋಗ ಮಲ್ತದ ಆತು ಪ್ರಯೋಜನ ಆಪುಂಡು ಕೆಲವು ಮತ ಬುದ್ಧಿಜೀವಿಲು ಮತ ಈ ರೈತರ ಮತ ಮಂಡೆನ ಹಾಲು ಮಲ್ಪುನು ಅವು ನೀನಿಕ ಲಂಚ ಬರವಲ್ಲಿ ಅವು ಇತ್ತ ಒಂದು ಸಾವಯವ ಗೊಬ್ಬರ ಐತ ಸೈತು ಬೋಪುಂಡು ತಿನ್ನಾಗ ಅಯ್ಯೋ ಅವು ನಂಕ್ ದುಂಬುದ ಜೀವನ ನಂಕ್ ಪೂರ ಬಾರಿ ಬಂಗ ಆಪುಂಡು ನಿಕಲ ಜೋಕುಲು ಜೋಕುಲು ಕೈಕಾರ ಇಂಚ ಕುಂಟೆರ್ ಲೆಕ್ಕವಾದ ಆಪೇರು ಮಾತ ಸಾವು ಯಾವುಂದತ್ತು ಸಾವು ಯಾವ ಸಾವಯವ ಸಾವಯವ ಎನ್ನ ಅಂಜಿ ಮಲ್ಲ ವಿಶೇಷ ಉಂಡಿ ಯಾನು ಬಂಡ ಮುಲ್ಪದ ನಮ್ಮ ಊರು ದಕ್ಲಿಗೆ ಗೊತ್ತಾಂಡ ಎನ್ನ ಕೆತ್ತಾಂಡೆ ಕೊರ್ಪಿರ್ ಐಕು ಸುದ್ದಿ ಜನ ನಮ್ಮ ಊರ್ನು ಬಿಡ್ದು ಬೇತೆ ಊರುಡು ನಮ್ಮ ಮತ ವ್ಯವಹಾರ ಮಲ್ತೋನು ಎಂಚ ಬಂಡ ಮಲ್ಲ ಮಲ್ಲ ಈ ಕಾರ್ಖಾನೆಯಲ್ಲಿ ಮಾತ ಉಳ್ಳತಿ ಕಾರ್ಖಾನೆಯಲ್ಲಿ ಮತ್ತ ಈ ರಾಸಾಯನಿಕ ಗೊಬ್ಬರನು ಮಾತ ತಯಾರು ಮಲ್ಪೀರು ಅವು ಉಪ್ಪುನು ಆಯ್ತು ತುಲೆ ಏತು ಜನಕ್ಕೆ ಮಾತ ಉದ್ಯೋಗ ಆಪುಂಡು ಈ ಕೆಲವು ನಮ್ಮ ಊರ್ದ ರೈತರ್ನಕ್ಲಿಗೆ ಅವು ಅಂದಾಜೆ ಆಪುಜಿ ದಾನೆ ಆಪುಂಡು ಹೊರ ಸಾವಯವ ಒಂದು ಪಾಂಡು ದಾನೆ ಆಪುಂಡು ಪಾಡ್ಚಿನ ದಾನೆ ಆಪುಂಡು ಇನ್ನ ಬಗ್ಗೆ ಚಿಂತನೆ ಆಪುಜಿ ಯಾನು ದಾನೆ ಮಲ್ತೆ ಅಕ್ಕಲ್ದಲ್ಲ ಒಂಚೂರು ಸಂಪರ್ಕ ಮಾತ ದೀ ಒಂದು ಈ ಹಲ್ಲಿದ ರೈತರ್ನ ಮಾತ ಮಂಡೇನ ಮಾತ ಹಾಲು ಮಲ್ತದ ನಿಕ್ಲ ಅಂದೇನು ಸಾಂಪ್ರದಾಯಿಕ ಮಾತ ಗೊಬ್ಬರನ ಮಾತ ಪಾಡೊಡ್ಚಿ ಆಯ್ತು ನಿಕ್ಲ ದಿನಲ ಹಾಲಾಪುಂಡು ಎನ್ನಲ ಒಂದ ಸೇರ ಒಂದಾಯ್ತು ಪೂರ ಪಂಡದ ಸುಖ ಅವ ನಾಲೈ ನಂಗೆ ನಾಲೈ ಬೋಡಾಯ್ನಿ ರೈತೇರ್ನ ಪಾತೇರ್ನ ಅಕ್ಕಲ ಮಂಡೆ ಹಾಲು ಮಲ್ತನ ಪೊಕ್ಕ ಅಕ್ಕಲ ಮುಗ್ದಿರತಿ ಈರ ಹಲ್ಲಿದ ಒಂಜಿ ರೈತೇರ್ನಕ್ಲ ಒಂಜಿ ಪುಲ್ಯ ಕಾಂಡೆ ಪೋದು ತೂಲೆಗೆ ಒಂಜಿ ಈತಿಯಲ್ಲಿ ಕಚ್ಚೆ ಮಾತ ಕಟ್ಟದು ಒಂಜಿ ಕತ್ತಿಯ ಒಂಜಿ ಕೊಟ್ಟುನ ಮಾತದ ಒಂದು ಸೀದಾ ಕಂಡದಡೆ ಪೋಯಿ ಮರ್ಲತೆ ಅಕ್ಲಿಗೆ ಆ ನಮ್ಮನೆ ಮಾತ ತಿಂಗೋಲ್ ತಿಂಗೋಲ್ ಗಟ್ಲೆ ವರ್ಷ ಗಟ್ಲೆ ಬೆನೋಡಿ ಎಂಕಲ್ನ ಈ ಗೊಬ್ಬರ ಅನ್ನಂದೇನು ಮಾತ ಪಾಡಿಯರ್ನ ಐನು ಪಾಡಿರ್ನ ಒಂಜಿ ತಿಂಗೋಲ್ ಬೆನ್ಪಿನ 10 ದಿನ ಬೆಂದದು ಇಲ್ಲ ಕುಳ್ಳು ನಾಡೆ ಬುಳೆ ಮರಪುಂಡು ಒಂಜಿಕ್ ರಡ್ಡು ಅಪ್ಪಗಪ್ಪಗ ಅವು ಎಂಚ ಏನು ಅವು ಎಂಚ ಪಂಡ ಬೇರೆ ಉಂತೆ ಅಲ್ತಿರ್ದು ರಾಸಾಯನಿಕ ಗೊಬ್ಬರ ಮಾತ ಕಣಪಿ ಅವು ಗಂಡೆ ಐಕ್ ಒಂತೆ ಎನ್ನ ಗೊಬ್ಬರ ಮಿಶ್ರ ಅನ್ಪು ಇಂಚಿನ ಯೋ ಓ ದೇವರೇ ಇರೇ ಎನ್ನ ಗೊಬ್ಬರದ ಒಂಜಿ ಇಂದು ಗೊತ್ತಿಜ್ಜ ಅಂದು ತಾಕತ್ತು ಗೊತ್ತಿಜ್ಜ ಪೂರ ಮುಗಿದು ಫೋನಾಗ ಬಲ್ಲ ಏನಂತ ದೆತ್ತಿ ಅಲ್ಪ ಅತ್ತೆ ಈರ್ ಕೊಣದಂತೆ ಬಸಾಲೆಗೆ ಮಾತ ಪಾಡ್ಲೆ ಎಡ್ಡೆ ಹಾಕುಂಡಿ ಈರ್ನ ಬಸಾಲೆ ಇತ್ತೆ ತೂನಾಗ ನಿನ್ನ ಗೊಬ್ಬರ ಅದೇ ಬಸಾಲೆಗೆ ಮಾತ ಎನ್ನ ಗೊಬ್ಬರ ಪಾಡ್ಯಾರ್ನ ಈರ್ನ ಇಲ್ಲ ಇತ್ತೆ ತೂಲೆಗೆ ಈರ್ನ ಬಸಾಲೆ ಎಂಚೊಂಡೊಂದು ಕಡಬದಿನೇ ಸಲೆಕ ಎನ್ನ ಗೊಬ್ಬರ ಪಾಡಿ ಸಾತಿಗೆ ಒಂಜೇ ವಾರೋಡು ಗುರುವಾಯನ ಕೆರೆದ ಪ್ರಜ್ವಲ ಲೆಕ್ಕ ಕಪ್ಪು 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 ಕಂಟುಂದಿ ಇಂಚ ದಂಟು ಆ ನಮೂನೆದ ಎನ್ನ ಗೊಬ್ಬರಗು ಚೈತನ್ಯ ಉಂಡು ನಿನ್ನ ಗೊಬ್ಬರ ಐಕೊಂಜಿ ಪುದರ್ ದೀತೆ ಎಂಕೈತ ಅವು ಬರ್ಸ ಬತ್ತದಿತ್ತೆ ಪುದರ್ ಮಾಜಿದ ನೆನ್ಪು ಅರ್ಪು ಮಂದಾರ ಗೊಬ್ಬರ ಮಂದಾರ ಗೊಬ್ಬರ ಅವು ಬೇತೇನಿ ರೈತರ ನಕ್ಲಿಗೆ ಮತ್ತೈತೆ ಐನು ಕೊರೊಂದುಲ್ಲ ಮಾತ ಅರ್ಬು ಕಟ್ಟುದಿದ್ದೆ ತೊಂದುಲ್ಲ ಮಾರ್ಲಿ ರಾಸಾಯನಿಕನೇ ದಾಣೆ ಕೊಂಡ್ರು ರೈಟ್ ದಾಲನಿಕ ತಿಕ್ಕೊಂಡ ಅಲ್ಲೇ ಅವು ಬೋಡೈನಿ ಇಂದ ಎಂಕಲ್ ಮರಲು ಹೊತ್ತೋಡು ರೈತರು ಸೈತಿಜರ ಎಂಕದಾನೆ ಅಕಲು ಬುಲೆ ಬೊಲೆ ಫೈಜರ್ದಂಡ ಆಚೆ ಬೋಂಡು ಕೇನೋಡುಂದತ್ತ ಪನ್ಪಿನಿ ಮಂಗನಕ್ಲಿ ಕೆಲವು ರೈತರ ನಕ್ಲಿಗೆ ಅಂದಾಜು ಆಪುಜಿ ఒక ಕೆಲವು ಮತ ಪೆದಂಬು ಪೂರ ಪಾತೆರುವ ನಿಕ್ ಮರ್ಲು ನಿಕ್ ನೆಟ್ಟು ದಾದಾನ ಒಂಜಿ ಪ್ರಯೋಜನ ಆಪೋಡು ಇಜಿಂದನ ನಿಕ್ ದಾಯ ಸಾವು ಗದೆಕ್ ಮಾತಕೇಂಡ ನಮ್ಮ ಬದುಕು ನೆಂಚಿ ಯಾನು ಸುರುಕೆ ಎನ್ನ ಬಡಿದಿ ಜೋಕ್ಲಿ ಎಡ್ಡೆ ಆವಡುಂದು ಕೂತೂಪುನು ಅವೆರ್ದು ಬೊಕ್ಕ ಊರು ತಕಲು ನಮ್ಮ ಎಡ್ಡೆ ಆಂಡ ಊರು ಎಡ್ಡೆ ಆಂಡದು ಲೆಕ್ಕತೆ ಯಾನ್ ಪಂಡ ಈ ರಾಸಾಯನಿಕ ಗೊಬ್ಬರದ ಒಂಜಿ ಕಾರ್ಖಾನೆದಾರು ದನಿಕುಲು ಆರ್ ಮುಲ್ಪದಾರತ್ತಾರು ಪಿದಾಯಿದಾರು ಪಿದಾಯಿ ದೇಶದಾರು ಆರ್ ಎಂಡ ಭಾರಿ ಒಂಜಿ ಒಡನಾಟ ದಿಯೊಂದಿರು ಈ ಪಾಲುದಾರೇನು ಪಾಲುದಾರೆಂದ ಅತ್ತು ಇಂದ ಈ ಈತೇನು ಮಾರಿ ಅಂದಾಂಡ ನಿಕ್ 100 ರೂಪಾಯಿ 40 ರೂಪಾಯಿ ನಿಕ್ಕು ಅಂತೀರಿ ಎಂಕ್ ಕುಳ್ಳು ನಡೆಗತಿ ಕುಳ್ಳು ನಡೆಗೆ ಈರ್ ಬೋಂಡ ಈರ್ ಬೋಂಡ ಎನ್ನೊಟ್ಟಿಗೂ ಪಾಲುದಾರಿಕೆ ದೊತ್ತೊಲ್ಲೆ ಪೊಕಾಡೆ ಮುಳು ಕಾಂಡೇರ್ದು ಬಯ್ಯ ಮುಟ್ಟ ಅರಬೈ ದೀಪಿನೇರ್ದು ಕುಳ್ಳು ನಡೆ ಎಡ್ಡೆ ಆಪುಂಡು ಕುಳ್ಳು ನಡೆ ನಿನ್ನ ಕಾಲ ಎನ್ನ ಪೊರ್ತುಂದು ಪನ್ಯಾರೆ ಇತ್ತ ಬಂಡಾಂಡ ಬೊಕ್ಕ ಏರೇ ಬತ್ತ ಎಂಚೆಂಚಿನ ಬಗ್ಲು ಇರಂದು ಇರಿಗೆ ವಿಷಯ ಗೊತ್ತಾಂಡ ನರಮಾನಿ ಬದುಕೋಡು ನಾನ ಬುದ್ಧಿವಂತಿಗೆ ಖರ್ಚು ಮಲ್ಪೊಡು ಬುದ್ಧಿವಂತಿಗೆ ಇಜ್ಜಿಂದ ಹೇಗೆ ಬದುಕೇರ ಸಾಧ್ಯ ಜೀವ ಬೇರೆ ಯಾನಂಚ ಬೊಯ್ಟ್ ಮಾತ ಪಣವ ಆಪುನು ಆಮೇಕ್ ನಮ್ಮ ತರೆವಾಡ್ನು ಅಚ್ಚೆ ಇತ್ತೆ ರಡ್ಡು ವ್ಯವಹಾರಗೂ ಮಾತ ಕೈಬಾರ್ದ ಇತ್ತೆ ಒಂಜಿ ಕಡೆಟ್ ಒಂಜಿ ಬಯ್ಯನಗ ರೈತರೇನು ಮಾತ ಒಟ್ಟು ಸೇರ್ದು ಸಭೆ ಸೇರಾದು ಈ ನಮ್ಮ ಈ ರಾಸಾಯನಿಕ ಗೊಬ್ಬರ ಆಪಿನ ಪ್ರಯೋಜನ ದಾದ ಮಾತ ಅಕ್ಕಳಿಗೆ ಮನವರಿಕೆ ಮನ್ಪುನಂಚಿನ ಒಂಜಿ ಸಭೆನೆಲ್ಲ ಮಾತ ಸೇರಾದೆ ಸೇರಾದು ನಮ್ಮ ಬದುಕೊಡತ್ತಿ ಮುಕ್ಕುಲು ಪಾಡ್ದು ಸಾಹಿತ್ಯರ್ನ ಮಾರಿ ಪೋಂಡು ನಂಕದಾನೆ ನಮ್ಮ ಬದುಕೋಡು ಬದುಕೋಡು ನಾನು ಓ ಈ ನಿನ್ನ ಗೊಬ್ಬರನೇ ತಿನ್ಪುಣ ಎನ್ನ ಈ ರೀತಿ ಏನಾನ್ ತಪ್ಪು ತೆರಿಯೊಂಡಾರ ಎನ್ನ ಗೊಬ್ಬರ ಎನ್ನ ಗೊಬ್ಬರ ಅಂದತ್ತ ಅವು ಎಂಕಂದೆ ವಿಶೇಷವಾದ ತಯಾರು ಮಲ್ತನ ಅವು ಅಲ್ತ ರಾಸಾಯನಿಕ ಗೊಬ್ಬರ ತರಕಾರಿ ಬರಬೋಡ್ಚಾ ಎಂಕ್ ಬೋಡು ಈ ಎಂಚ ಬುಲೆಪುನೆ ಎಂಕ್ ತರಕಾರಿ ಮಣಿ ಬಂದ ಕುಳ್ಳಿ ಎಂಕ್ ತರಕಾರಿ ಬೋಂಡ ಎಂಕ್ ಗೊತ್ತಾಪುಂಡ ಗೊತ್ತಾಪುಜ ವಾ ತರಕಾರಿ ಓ ರಾಸಾಯನಿಕ ಬಾಡ್ದೇರ ಸಾವಯವ ಬಾಡ್ದೇರ ಅಂದ್ ಎಂಕ್ ಗೊತ್ತಜ್ಜ ಯಾನ್ ಎಂಕ್ ಎನ್ನ ಇಲ್ಲಾಗ ಎನ್ನ ಬೊಡಿದಿ ಜೋಕ್ಲೆಗ್ ಮಾತ ಮೂಲು ನಮ್ಮ ಅಲ್ಲಿದ ರೈತರ್ನಕಲಿ ಗೊಬ್ಬರ ಬಾರ್ದು ಬುಲೆತಿನ ತರಕಾರಿನೇ ಕಾಣಪಿನಿ ಅದು ಕೊಡುದು ಅಂಡ ಎನ್ನ ಬಾಕಿದಕ್ಕಲು ಸೈತನ ಅಂತ ಸೈತವಾಡು ನಂಕದಾನೆ ನಮ್ಮ ಬದುಕು ನಾನು ಅಂಚ ಇತ್ತ ಕೆಲವು ಜನಕ್ಲೇನು ಮತ್ತ ಸಂಪರ್ಕ ಮಲ್ಪೆರಂಡು ಎನ್ನ ಎನ್ನ ಒಂಜಿ ಉದ್ದೇಶ ಈತಿ ಯಾನು ಬದುಕೋಡು ಬಾಕಿದಕ್ಕಲು ಸೈತೇರ್ನ ಮಾರಿ ಪೋಂಡು ಎಂಕಿ ಎಂಚ ಅಲ್ಲ ಬದುಕೋಡು ಐದಾನೆ ಮಲ್ಲ ಸೈ ಆಡ್ದಾನೆ ಅನ್ ಬರೀ ಅಂಚೆ ಏರೇ ನಾಳೊಂಜಿ ತಿಕ್ಕನಕ್ಕಲೊಂಜಿ ಮಂಡೆ ತಿರ್ಗದು ಬರ್ಪೇನೆ ಬರ್ಬೇ ಸರಿ. ಪುಲ್ಯ ಜಾಮೊಡುಲಕದು ಬೊಲ್ಪಾಡು ಬಾನುಡು ತೂಲಿ ನಂಕ್ ಕಲ್ಪಾಡುಗೇನು ತೆರಿಲಿ ಬೊಲ್ಪಾಡು ಬಾನುಡು ತೂಲಿ ನಂಕ್ ಕಲ್ಪಾಡುಗೇನು ತೆರಿಲಿ ನಂಕ್ ಕಲ್ಪಾಡುಗೇನು ತೆರಿಲಿ. ಉಡಲದ ಜಾಲಿಡೆ ಸ್ವಚ್ಛ ಬೊಳ್ಪು ಮೂಡುಂಡು ಉಡಲದ ಜಾಲಿಡೆ ಸ್ವಚ್ಛ ಬೊಳ್ಪು ಮೂಡುಂಡು ಉಡಲದ ಜಾಲಿಡೆ ಸ್ವಚ್ಛ ಬೊಳ್ಪು ಮೂಡುಂಡು ಕತ್ತಲೆ ಪಿರಪಾರಿಡು ಪಾನ ಕೆಂಪೇರಿಡು ಭೂಮಿ ರಂಗಾತಡು ಪಾನ ಕೆಂಪೇರಿಡು ಭೂಮಿ ರಂಗಾತಡು. ಬಲಿತಿಂಡು ಕೋರಿ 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 ಕೆಳತಿಂಡು ಕಂಜಿಲು ಬಲಿತಿಂಡು ಕಟ್ಟದ ಮುಂಜಿ ಕಂಜಿಲು ಬಲಿತಿಂಡು ಕಂಜಿಲು ಬಲಿತಿಂಡು ಕಂಜಿಲು ಬಲಿತಿಂಡು ಇದಕ್ಕೆ ಇದಕ್ಕೆ ಬಲಿತಿಂಡು ಕೋರಿಲು ಕೆಳತಿಂಡು ಕಂಜಿಲು ಬಲಿತಿಂಡು ಪಜಿರವು ತಿಳಿತಿಂಡು ಪಕ್ಕಿಲು ಬುಲಿತಿಂಡು ಪಕ್ಕಿಲು ಬುಲಿತಿಂಡು ಕುಹು ಕುಹು ಅಂಚತ್ಯ ಕುಹು ಕುಹು I ಕೆಂಚಿನ ಕುಹು ಕುಹು ಪಜಿರವು ತಿಳಿತಿಂಡು ಪಕ್ಕಿಲು ಬುಲಿತಿಂಡು ಕೋರಿ ಕೆಳತಿಂಡು ಕಂಜಿಲು ಬಲಿತಿಂಡು ದೇಬೇರಿ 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 ಹಿರೇ ರಕ್ಷಣೆ ಮಲ್ಪಳಿ. ನಮಸ್ಕಾರ ಅಯ್ಯ. ನಮಸ್ಕಾರ. ನಮಸ್ತೆ. ನಮಸ್ತೆ. ನಿಕ್ ರಡ್ಡ ಕೈ ಇರ್ತ ನಮಸ್ಕಾರ ಅಂದ್ರೆ ನಮಸ್ತೆ ಎಂಚಿನ ಇಚ್ಚಿದ ಬರ್ಪು ಜನ ಪಿರವೇ ಉಂಡು ಕೈ ಒಂಜಿ ದುಂಬುದ ಪರಬೇರತಿ ಒಂಚನಿ ಪರಬೇರು ದುಂಬುದ ಜೋಕುಲೆಗ್ ನಮಲೆಕ ಸಂಸ್ಕಾರ ಅಂದ ಎನ್ನ ಬಾಳ ಅಂಚತ್ತು ಕೆಟ್ಟ ತೇರಿನಕಲ್ ಒನ್ನೆ ಸಂಸ್ಕಾರವೇ ಸರ್ವನಾಶಕ್ಕೆ ಕಾರಣ. ಸರ್ವನಾಶ ಕತ್ಯ ಸಂಸ್ಕಾರವೇ ಸರ್ವಕ್ಕೂ ಕಾರಣ. ಗೊತ್ತಾಂಡತ್ತ? ಗೊತ್ತಾಯ್ತು. ಗೊತ್ತಾಂಡೆ. ನಮ್ಮ ಬುಲೆಪ್ಪಾವನೆ ಅಂದಿಪ್ಪುನ ಐಕೆ ತೆರಿನಕುಲು ಪಣ್ಣ ಗಿಡವಾಗಿ ಬಗ್ಗದ್ದು ಮರವಾಗಿ ಬಗ್ಗೀತಿ ಗೀತೆ. ಹಾ ನಮ್ಮ ಎಲ್ಲಿಪ್ಪುನಗನೆ ಬಗ್ಗ ಬಗ್ಗದ್ ಬಗ್ಗದ್ ಬಗ್ಗತ್ತು ಓಡು ಬಗ್ಗಿಸಿದರೆ ಬಗ್ಗಿಸಿದರೆ ಬಗ್ಗುದು ಇಲ್ಲದ್ರೆ ಬುಕಾಲ ಬಗ್ಗಿಸಿದರೆ ಪೊಲಿಯುವುದು. ಅಯ್ಯೋ ದೇಬೇರೆ ಓದ್ ಬೋದು ಇಂಬ್ಯಾಡ ಸಾಹಿತ್ಯ ಬಾತಾರ ಬತ್ತತ್ತ ಯಾರು ಗೊತ್ತಾ ನನ್ನ ಹತ್ತು ಮರೆ ನಿನ್ನ ಬೇರೆ ಒಂದು ಜನ ಇರುದ ಅವಸ್ಥ ಎಂಗೊಂಜಿ ಪುದರ್ ಪುದರಿದ್ದ ಮಾರೆ ಪಕ್ಕ ಎನ್ನ ಪುದರ್ ಎಂಕಪ್ಪೆ ಎಂದು ಏನೂರ್ದ ಎಂಕಪ್ಪೆ ಏನೂರ್ದ ಏನೂರ್ದ ಎಂಕಪ್ಪೆ ಎಂದು ಯಾನು ಯಾನ ಬೇರೆ ನಮಗೆ ಈರಪ್ಪಿ ಎನ್ನ ಮಗೆ ಈರಪ್ಪಿ ಈಚಿ ಪಾತೆರ್ನೇ ಅಂಚನೆ ಅವು ನಮಕ್ ಪೆದಂಬುದ ಲೆಕ್ಕ ಕೇನ್ ಆತೆ ಎಡ್ಡೆ ಹುಡುಗಿ ಮೋನೆಗೆ ಹಾಕ್ಲೆಕ್ಕ ಪಾತೆರ್ಬಿ ಬೊಕ್ಕ ಕೆಲವರ ತಾತ ಪಾತೆರ್ಬಿ ಅನ್ನ ಅಂದಾಜಾಪು ಅಂಡೆ ಹಿರಿಯಾಕಲು ಕೊರ್ತನ ಜಾಗೆ ಮಂತಿ ಇತ್ತನ ಅಂಚ ಐಟ್ ಬೆನ್ಪುನು ಅಂಚ ಕೈಟ್ ಭೂಪತನಿಯ ಓ ಹಾಯ್ ಅಂಚ ಅಂಚ ಬನ್ನೆಕ್ ಹಾ ಒಂಜಾಯಿ ಪಾತೆರು ಚೀರೆ ಬತ್ತೆ ಇಜಿನ್ನೆ ನನ್ನ ಪಾತೆರ ಬಿಡು ಎಂಚನೆ ನನ್ನ ದೈವದ ಮದಿಪಾಪು ನಮ್ಮದು ಅಲ್ಲ ಬೇ ಒಂಜಿ ಹಿರಿಯಕ್ಲೆಗ್ ಒಂಜಿ ಉಂದು ಕೊರ್ರ ಕಲ್ಪೋಡು ಪಾತೆರ ಬಲ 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 ಆನ್ ಆನ್ ಬಲ on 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 ಎಲ್ಲಿ ಅಪ್ಪೆಜ್ಜಿ ಅಂಚ ಎನ್ನಂಜಿ ಪುಟ್ಟುನಗ ಅಪ್ಪೆಜ್ಜಿ ಅಂದ ಎಂಚಿನ ಮಾರ್ರೆ ಪ್ರಣಾಲ ಶಿಶುವಾಯ ಪುಟ್ಟನಾಗ ಅಪ್ಪೆತ್ತು ಅಪ್ಪೆತ್ತಿ ಆರು ಮುಂದು ತೋಡುರ್ದು ಬೇಜೊಂದು ಅತ್ತೆ ಎಂಚಿನ ಮರ್ವಾಯಿನ ಅಂಚತ್ತು ಪುಟ್ಟನಾಗ ಇತ್ತನ ಬೊಕ್ಕ ಇಜ್ಜಿ ಆಡ ಹಿರಿಯಾಕಲು ಕೊರ್ತ ಮಲ್ತಿ ಇತ್ತನ ಜಾಗೆ ಉಂಡು ಐಟ್ ಎಂಕಲ್ ಆತಿಗೆ ಕೃಷಿ ಮಲ್ಪುಣ ಕೃಷಿ ಓವು ಕಂಡ ತೋಟ ಬರದ ಆಲಜ್ಜಿ ತರಕಾರಿ ಕಾಯಿ ಆಯ್ತು ತರಕಾರಿ ಹಾ ನಟ್ಟಿ ತರಕಾರಿ ಬೇತೆ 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 ಪೂರ ಮಲ್ತ ಅವು ಪಾಡುಡು ಓ ನಟ್ಟಿ ಇಜಿನ ಒಂದು ಆಪು ಓ ನೆಟ್ ಅಂದ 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 ನೆಟ್ಟಿ ನೆಟ್ ನಿನ್ನ ಕೇಬಲ್ the ಕಂಡೇ ಬಿಡ್ಪೆ ಗೊತ್ತುಂಡ ನೆಟ್ ನಟ್ಟಿ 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 ತರಕಾರಿ ಬಂದ ನಮನೆ ನಡ್ಪುನ ತರಕಾರಿ ಒಂದು ಗೊತ್ತಾಂಡತ್ತಿ ಕೆಲವು ಪುರ ಮಲ್ತೆಂಬೇರೆ ಕೇತ ತೆರಿನಾಕ್ಲು ಮಲಯಾಳೋಡು ದಾನೆ ಮಂತೇರಿ ಎಂಚಿನ ಕರ್ಷಕನ್ ಚೇರಲಿ ಕೈ ಬೆಚ್ಚಂಗ ನಮ್ಮಲ್ಲಿ ಚೋರಲಿ ಕೈ ಬೇಕಾ ನೀವೇನು ಹೃದಯ ಆಯ್ತಾ ನಮಗೆ ಅಂದತ ಬಾಲೆ ಬಗರ್ದ ಎಂಚಿನವಂತಾರಮ್ಮ ಕೇರಳದ ಕರ್ಷಕನ್ ಚೇರಲಿ ಕೈ ಬೆಚ್ಚಂಗ ನಮ್ಮಲ್ಲಿ ಚೋರಲಿ ಕೈ ಬೇಕಾ ಅವು ಎಂಚಿನ ತುಳುಟ್ಟು ಪನಿಗೆ ಕೃಷಿಗೆ ಕೆಸರಿಗೆ ಕೈ ಪಾಡಿಯನ್ನು ನಮ್ಮ ನುಪ್ಪುಗೂ ಕೈ ಪಾಡುವ ಇನ್ನಿಕ್ ತುಳುಟ್ಟೇ ಬಗಲ್ರ ಅಪ್ಪ್ಯ ಇನ್ನಿನ ಏರು ಅಂಚಿ ತಲಪಾಡಿದ ಅಂಚಿ ಕೊನದು ಬುಡ್ತುನೇ ಅವು ಎನ್ನ ಗುರ್ತದಾರ ಅಲ್ಪಲ್ಲಿರತಿ ಏರ್ನ ಕುಟುಂಬದಾರ ಆ ಜಗನ್ನೇ ಜಗನ್ನೇ ಮೋಹನ್ ಲಾಲ್ ಮೋಹನ್ ಲಾಲ್ ಮೋಹನ್ ಲಾಲ್ ಎನ್ನ ಕುಟುಂಬದ ಬೇರೆ ಸಂಬಂಧ ಮೋಹನ್ ಲಾಲ್ ಕಡೆಕ್ಲ ನುಪ್ಪುನು ಚೋರು ಅಲ್ತು ಬಾಡಿ ಅರ್ ತೋರದಾರಿ ಮೋಹನ್ ಲಾಲ್ ಎಂಕೆಂಚ ಸಂಬಂಧ ಮುಂಡುದಿತ್ತ ಮುಂಡುದು ತಂಬು ನೀ ಪೇರು ಅಂದ ಮೋನಿಯೇ ದಿನೇಶವನ ಮೋನೆ ಅಪಗಂಬಿ ಯಾರು ನಮಗೆ ಆಯ್ ಆ ಜನ ಸಂಬಂಧದ ಅಲತ್ತು ಎಂಕಲ್ನ ಒಂಜೆ ಕುಟುಂಬ ಒಂಜೆ ಕುಟುಂಬ ಮೂತೋಗು ತ್ರಿಶೂರ್ ಡಾಪನೆ ಇಂಚಿನ ಭಯಂಕರ ಭೂತದ ಪಗಪುರ ಬತ್ತದಿಂಬೇಡ ಬಾರಿ ಬಾರಿ ಮೋಕೆ ಬೇಡ ಬಾರಿ ಮೋಕೆ ಒಂದು ಮೆಂಚಕ್ಕೆಲ್ಲುಗುಲ್ಲ ಒಂದು ಮೋಳೆ ದಿನೇಶ ಮೋಳೆ ದಿನೇಶ ಅಂಗೆ ಎಂಬ್ಯಾಗ ಒಂಜಿ ಆರೆಂತು ಉಂಡ ಬಾರಿ ಒಂದಟ ಎನ್ನ ದಿಕ್ಕೆಲ್ಡುಗುಲ್ಲ ಅದು ದಿಕ್ಕೆಲ್ಡ ಜಕ್ಕೆಲ್ ದಿಕ್ಕೆಲ್ಡುಗುಲ್ಲ ಆರೆಂಜನ ಈ ಪಜಿಯರೆ ಬಂದಿದ್ದಾನ ದಿಕ್ಕೆಲ್ಡುಗುಲ್ಲ ಜಕ್ಕೆಲ್ಡು ಅವ ಆನೆ ಅಂತ ತರಕಾರಿ ಇನ್ನೊಂದು ಕಟೋಣಿಯರ ಅಪ್ಪಗ ಕಿರ್ಮುನೆ ಅವು ಕಿರ್ಮುನ ಕಣ್ಣು ಬೂರ್ನೊಂದು ಪಂಡ ನಮಕ್ ಪೊರ್ಲು ಒಂಜಿ ಪೇಂಟೆ ಪೋನಾಗ ಪೊರ್ಲು ಮಲ್ತೊಂದು ಪೋಪುನ ಪುರ ಕ್ರಮ ಆಯ್ ತೆರಿನಕುಲು ಪಂತನ ಕೇಂದಿಜಾರ ನಮ್ಮ ನರಮ್ಮನಿ ಮಣ್ಣಡು ಪೊರ್ಂಬೋಡು ಪೊನ್ನುಡ ಪೊರ್ಮುನದ್ದು ಮಣ್ಣಡ ಪೊರ್ಮುನ ನುಪ್ಪು ತಿನ್ನುವ ಪೊನ್ನಡ ಪೊರ್ಮುನ ಮಣ್ಣು ತಿನ್ನುವ ಮಣ್ಣು ತಿನ್ನುವ ದಾಯಿ ಬಂತೇರ ಅರ್ಥ ಆಯ್ತದೆ ಬಂತೇರಿ ನಮಕ್ ಒಂಜಿ ದಿನ ಅಲ್ಲ ನುಪ್ಪು ತತ್ತದಣ್ಣ ದಾಯಿ ತಪ್ಪುಜಿ ನಮ್ಮ ಮಣ್ಣಡು ಪೊರ್ಮ ಒಂದಲ್ಲ ಪೊನ್ನ ನೊಟ್ಟುಗು ಪೊರ್ಮರ ಬಲ್ಲಿ ಅವ ನುಪ್ಪಿದಿ ಕುಜಿ ಏರಿಗೆ ಪೆದಂಪಾತೇರ್ ಬನೆ ನಾನು ಅಮ್ಮೆ ನೆನಪುಂಡತ್ತ ಅಂಚ ಎನ್ನ ಮಗೆ ಈರಪ್ಪಿ ಎನ್ನ ಅಮ್ಮೇರಿ ಎಂಕಪ್ಪಿ ಅಂಚ ತರಕಾರಿ ಪುರ ಮಲ್ದ ತರಕಾರಿ ಕೆಲವು ಮಲ್ತ ಮೇರೆ ಕೆಲವು ಮಲ್ತ ಕೆಲವು ಪಂಡ ಕೆಲವು ಎಂಜಿನ ಮಲ್ತಮೆ ಕೆಲವು ಕೆಲವು ಮಲ್ತ ಕೆಲವು ನಮೂನೆದ ತರಕಾರಿ ಮಲ್ತ ನಮನೆ ಮಲ್ತ ನಮನೆ ಮಲ್ತ ಕೆಲವು ಕೆಲವು ನಮೂನೆದ ಮಲ್ತದ ಬೇತೆ ಬೇತೆ ತರಕಾರಿ ಭಜನೆ ಮಲ್ತ ಭಜನೆ ಭಜನೆ ಮಲ್ತ ಕಂಡೋಡ ಬಾರಿ ಎಡ್ಡೆ ಅವು ಬಾರಿ ಎಡ್ಡೆ ಬೇತೆ ಪ್ರಾಣಿಲು ಕೂಡ ಬರ್ಪುಜು ಓಕೆ ಭಜನೆ ಅಲ್ಪಡು ಭಜನೆ ಬಂದ ಅವು ಹತ್ತು ಸ್ವಾಮಿ ತರಕಾರಿ ಭಜನೆ ಗುಳ್ಳ ಬದನೆ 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 ರಡ್ನ ಮಣಿದ ಮಲ್ದ ಒಂಜಿ ಊರ್ದ ಬದನೆ ಪಚ್ಚೆದ ಕುಡೊಂಜಿ ಆಮೇತ ಗಟ್ಟದ ಬದನೆ ಉದ್ದದ ಉದ್ದದ ಅವಳ ಮಲ್ದ ಒಂದು ಒಂದು ಪೋಪುಣ್ಣೆ ಉರುಂಟದ ಬದನೆ ಮಲ್ದ ಉರುಂಟದ ಉರುಂಟದೇನೆ ಏರ್ಲದೆ ತೊಂಜಿ ಉದ್ದದ ಬದನೆ ಪೋಪುಂಡು ಕಜಿಪು ಲ್ಯಾಕ್ ಆಪುಂಡು ಉರುಂಟದ ನಾಗದೋಸೆ ಇತ್ತಿನ ಬದನೆ ನಾಗದೋಸೆ ಇತ್ತಿನ ಹತ್ತು ಮಾರೆ ಕಲೆ ಉಂಡು ಅವು ಅಂಚೆನೆ ಬೊಲ್ದು ಬೊಲ್ದು ಕಲೆ ಬೊಲ್ದು ಕಲೆ ಹತ್ತು ಮಾರೆ ಅವು ಅವಂಚೇನೆ ಬದನೆ ಬರ್ಪುಣ್ಣೆ ಅಂಚೇನೆ ಐಕೊಂಜಿ ಪ್ರಶ್ನೆ ಹೊಡಿತೀನಿ ಬದನೆದ ನಾಗದೋಸ ಈ ಪೋ ಸೀದ ಬಾಯರ್ಗು ಅಲ್ಪ ಪೂರ ಪ್ರಶ್ನೆ ಬಂದ್ಪುಣ ಅಕಲ್ದ ಪೊದ್ದಿದ್ ಬಲ ಬದನೆಗೆ ಬೊಲ್ದು ಊರ್ನಂಚೆ ಎಂಜಿನ ನಾಗದೋಸನ ಅವು ಬಣ್ಣನೆ ಅಂಚೇನೆ ಪಚ್ಚೆ ಒಂಚೂರು ಬೊಲ್ದು ಬೊಲ್ದು ಮಲ್ಲ ತೂದು ತುಂಬಲ ತೂದು ಏರನು ತೂದು ತುಂಬಲ ಮಲ್ಲ ತೂದು ತುಂಬಳ ತಮ್ಮೆ ಪುಷ್ಮಂಡ ಅಯ್ಯೋ ದೇವೇರೆ ಪುಷ್ಮಂಡ ತೂದು ತುಂಬಲ ಬೂದು ಕುಂಬಳ ತುಂಬಳ ತೋದ ತುಂಬಳ ಅಕ್ಕ ಬೂದು ಕುಂಬಳ ಬೂದು ಕುಂಬಳ ಬೊರ್ಚಿ ಕುಂಬುಡ ಅಂದ್ ಪಣಮಾರೆ ಬೊಲ್ದು ಕುಂಬುಡ ಕುಷ್ಮಾಂಡ ಬೊನ್ಯದ ಕುಂಬುಡ ಬೊನ್ಯ ಕುಂಬುಡ ಅಂದ್ ಮನ್ಪೇರು ಬೂದು ಕುಂಬುಡ ಕೂಡ ಕನ್ನಡ ಕನ್ನಡ ಬೇತ ಮೋನೆಗೆ ಎನ್ನ ಬಾಯ್ದ ಅದನ್ನ ಶುದ್ಧ ಬರ್ಬೋದು ಅಯ್ಯ ಬೊರ್ಚಿ ಚೀನದ ಕಾಯಿ ಚೀನಿಕಾಯಿ ಚೀನಾದ ಕಾಯಿ ಅತ್ತ ಮಾರೆ ಚೀನಿಕಾಯಿ ಬೊರ್ಚಿ ಕೆಂಬುಡೆ ಅಂದ್ ಪಂಡ್ರ ಚೀನಿಕಾಯಿ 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 ಬಜೆ ಮುಟ್ಟಾದ ಬಜೆ ಬಜೆ ಅತ್ತ ನಾನು ಅಲ್ಪ ಮಾರ್ಗೋಗ ಉರ್ದೊಡ್ ನಾಲ ಆಯ್ ಬೊರ್ಚನ್ನವೇ ಬರ್ಪುಂಡು ಬಾಯಿ ಅವ ಹಿಡ್ದು ಬೊಕ್ಕ ಬಸಾಳೆ ಬಸಾಳೆ ಮಲ್ತ ಆತು ಮಲ್ತಾನ ನಿಕ್ಲು ಬಸಾಳೆ ಆತ್ಮ ಎಂಕ್ಲ ಬಸಾಲೆ ಏನತ್ತೆ ಎಂಕ್ಲ ಮಲ್ತ ಒಂಜಿ ಕಂಡುಡವೇ ಓಹೋ ಬಸಾಳೆ ಪೂರ್ತಿ ಕಂಡುಡವೇ ಬಸಾಲೆ ಮಲ್ತ ಬೊಕ್ಕ ಒಂದು ಲತ್ತಾಣೆ ಲತ್ತನೆ ಲತ್ತಾರ ಮಲ್ತನೆ ಪೂರ ಲತ್ತಾರು ಸಂಡೆ ಅಲಸಂಡೆ ಎಲ್ಲಂಜಿ ಲಪ್ಪೆರ್ನ ಆಯ್ತಾ ಲತ್ತನೆಗೆ ಲತ್ತೆರಿಗೆ ಲತ್ತೆರತ್ತೆ ಅಲಸಂಡೆ ಐತ್ವಾರನ ಅತ್ತೆ ಬೊಕ ಅಲಸಂಡೆ ಇಜ್ಜಿ ಐತ್ವಾರತ್ತ ಮಾರೆ ಐತರತ್ತಿ ಅಲಸಂಡೆ ಉದ್ದದ ಓ ದೇವರೇ ಅಲಸಂಡೆ ಅವೇ ಅವೇ ಐತರತ್ತ ಸಂಡೆ ಅಲಸಂಡೆ ಲತ್ತನೆ ಬೊಟ್ಟಿ ಲತ್ತನೆ ಅಂತ ಬಂದ್ರೆ ಅಪ್ಪಲೆ ಮಾರೆ ಲತ್ತನೆ ಹಾ ಐದೊಕ್ಕ ಇನ್ನು ಮಲ್ತ ಅವು ಮಲ್ತ ಓ ಅವು ಮನೋಲಿ ಜೀಗುಜ್ಜಿ ಜೀಗುಜ್ಜು ಮನೋಲಿ ಒಂದು ಜೀಗುಜ್ಜ ನೆಂಚು ಮನೋಲಿ ಮಲ್ತಾನೆ ಮನೋಲಿ ಮಲ್ತ ಮನೋಲಿ ಈರ್ ಬನ್ನೆ ನಾರ್ ಪಂಡೆ ಇಲ್ಲಿ ಅಪೆ ಇಲ್ಲಿ ಅಪೆ ಯಾನು ಬೊಕ್ಕರಿ ಬನ್ನೆ ಪಣೆ ಅಂಚಿನ ಸುಮಾರು ಉಂಟು ಅಂಚ ಮನೋಲಿ ಮನೋಲಿ ಮಲ್ತ ಮನೋಲಿ ಮನೋಲಿ ಮಲ್ತ ಮುಂಚಿ ಮಲ್ತ ಮುಂಚಿ ಮಲ್ತ ಮುಂಚಿ ಮುಂಚಿ ಮಲ್ತ ಮುಂಚಿನ ಮುಂಚಿ ಅಂಚಿನ ಮುಂಚಿ ಮಲ್ತನೆ ಎಂಚವು ಅಂಚವು ದೈಟ್ ದೈ ಮಲ್ತ ದೈ ಮುಂಚಿ ಮಲ್ತನೆ ಅಂಚಿನ ಮುಂಚಿ ಬೇರೆ ಈ ಸರ್ತಿ ಮುಂಚಿದಲ ಆತನ ಬೋಪೆ ಅಂಡ್ ಆ ಅಮ್ಮೇರಂಡೇರಿ ಈ ಸರ್ತಿ ಮರಿಯಾಲೋಡೊಂಜಿ ಮುಂಚಿಡೆ ಒಂಜಿ ಮಿತ್ ಬಾಡ್ರೋಲಿ ಮರಿಯಾಲೋನು ಆ ನಮ್ಮನೆ ಮುಂಚಿ ಮುಂಚಿ ಅಂಚಿನ ಮುಂಚಿ ಓಹೋ ಕಾರದನ ಮುಂಚಿ ಮುಂಚಿ ವಂಚಿತನ ಮುಂಚಿ ಅತ ಕಾರದನ ಅಂಚಿ ಇಂಚಿ ಮುಂಚಿ ಅಂಚಿ ಇಂಚಿ ಮುಂಚಿ ಅಂಚಿನ ಇಡೀ ಕಂಡೋಡು ಮುಂಚಿ ಕಾರದ ಕಾರದ ಬಣ್ಣ ಬೇತೆಲ್ಲ ಉಂಡು ಊರ್ದ ಒಂಜಿ ಜೀರಿಗೆ ಮುಂಚಿನ ಬರ್ಪುಂಡು ಅವಲ ಉಂಡು ಅವು ಬಾರಿ ಎಡ್ಡೆ ಆರೋಗ್ಯಕ್ಕೆ ಅವು ಮಡಿಕೇರಿದ ಲೆಚ್ಚಕೊಂಡು ಪೇರು ದೈ ಅವಳು ಕುಪ್ಪಿಡ್ತೀನಿ ಜದ್ದಿ ಪೇರತೆ ಜೀರಿಗೆ ಮೆಣಸಿನ ಒಯ್ನ ಮಲ್ಪೆರೆ ಒಂಜಿ ಎಂಚಿನ ಅಮ್ಮಗ ಎಂಚಿನ ಒಂಜಿ ಮಗೆ ತುಲೆ ಎಂಚಿತ್ತಿ ಮಗನು ಪಡೆಯ ಪಡೆಯ ವೆಂಕಪ್ರಿ ಆಂಡ ಎಂಕ್ ಅಂಚಿನ ದುರಭ್ಯಾಸನೇ ಇಜ್ಜಿ ಇವಾಗ ತರಕಾರಿ ಇಲ್ಲ ಗಂಗಾಸರ ಮಲ್ಪುನವೇ ಮಂಡೆ ಆ ನಿಕ್ಕದಾಲ ಇಜ್ಜಿ ಎಂಕ್ ಏಬೆ ನಕ್ಕ ತೋದಿಪ್ಪಂತ ಅಂಚಿನ ಪುರಂಜ ಒಂದು ಎಂಕ್ಲೆಗ್ ಅವು ಎಲ್ಲಿ ತಿಂಚಿ ಬೆಂದ ನಡೆದವರ ಎಂಕ್ಲೆಗ್ ಮನ್ನಡೆ ಒಂದು ಇತ್ತು ನಡೆದ ಆ ಎಂಕ್ಲೆಗ್ ಅವು ಒಂದು ಇಜ್ಜಿ ಆಂಡೆ ಪಡಲಕಾಯಿ ಮಲ್ತ ಪಡಲಕಾಯಿ ಪಡೋಲಕಾಯಿ ಅತ್ತ ಮಾರೆ ಪಡವಲಕಾಯಿ ಪಡಲಕಾಯಿ ಪಟ್ಲಾಯಿ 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 ಮಲ್ತ ಪಟ್ಲಾಯಿ ಮಲ್ತ ಅಂಡ ದುಂಬು ಎಂಕಲು ಕಿರಿಂಚಿ ಮಲ್ತೊಂದು ಇಪ್ಪುನಾಗ ಎಂತ ಬುಕ್ಕ ಮಲ್ತ ಅವು ಕೈಪೇದ ಕಂಚಳ ಕಂಚಳ ಕಂಚಳತ್ತನೆ ಎಂಚಲ ಎಂಚಲ ಉಡಲಿ ಕಂಚಳ ಕೆಲವು ಮತ್ತ ಕೈಪೆ ಅನ್ಪೇರೆ ಮತ್ತೆ ಐನಾತ್ಮಲ್ಲ ವಿಷಯ ಮಲ್ಪುಜ ತೆರಿನಕ್ಲೆ ಬಂತಿಜಾರ ಐತ ಬಗ್ಗೆ ಸಾಹಿತ್ಯ ಬರೀತೇರು ಕಂಚಲದ ಬಗ್ಗೆ ಕಂಚಲ ಕೈಪೆ ಅಂದ ದಕ್ಕೆರೆ ಬಲ್ಲಿ ಅಂಬಡೆ ಪಾಡ್ ಆಜಾವಡು ಬಾಲೆ ಪುಟ್ಟನ ನೋಪೆರೆ ಬಲ್ಲಿ ತಟ್ಟಿಲ್ ಪಾಡ್ ಮಾನವಡು ಬುಡೆದಿ ನೆರ್ನ ಮಲ್ಪೆರೆ ಬಲ್ಲಿ ತನ್ನನೆ ಮಂಗನೆ ಮಲ್ತುರೋಡು ಕಂಡನಿ ನೆರ್ನ ಪಾತೆರೆ ಬಲ್ಲಿ ಜಪ್ಪುನ ಕೋನೆಡೆ ಸಂದವಡು ಮೇಲ್ನ ಮೂರ್ದ ಆಜಾವು ಹತ್ತು ಮಾರೆ ಮೇನ ಕುಜಿಲಿ ಮಂಡೆಡು ಉಮಾತ ಬೊಚ್ಚನ್ನ ಮಂಡೆ ಬೋತುಂಟುಲಿ ಕಣ್ಣನಿ ನೇರ್ನ ಮನ್ಪೆರೆ ಬಲ್ಲಿ ಜಪ್ಪುನ ಕೊನೆಡು ಸಂದಾವಡು ಎಂಜಿನೇನು ಸಾವುನ ಸಂದಾವಡು ಬೊಚ್ಚನ್ನವೇ ಮಂಡೆ ಬೋತು ಆತ ಸಾಹಿತ್ಯ ಮಾತ್ರ ಇದೆ ಜಪ್ಪುನ ಲಕ ಲಕ ಲಕದ್ ಲಕದ್ ನೇರೋಡು ಲಕದ್ ಲಕದ್ ಲಕ್ಕಲೆ ಪೋಲೆ ಎಂದು ಅಂತ ಅವು ಸಾಹಿತ್ಯ ಪಂಡ ನಿಮಗೆ ಪುಟ್ನಾಗ ಅಲ್ಪ ಒಂಜಿ ತಾಳ ಮದ್ದಲೆ ಅವನು ಸಾಹಿತ್ಯ ಸಮ್ಮೇಳನ ಸಾಹಿತ್ಯ ಸಮ್ಮೇಳನ ಪೋತುನ ಅತ್ತ ಮಾರ ಅಲ್ಪ ಪೆದ್ದಿನಿ ಆನಿ ಸಾಹಿತ್ಯ ಸಮ್ಮೇಳನದ ಅಲ್ಪ ಎಂಚ ಪೆದ್ದುನ ಮಾರ ಅತ್ತೆ ಈರ ಅಲ್ಪ ಅಪ್ಪನಾಗ ಅಪ್ಪೆ ಮುಲ್ಪ ಪೆದ್ದಿನಿ ಪೆದ್ದಿನಿ ಅಂಚ ಆಗ ಸಾಹಿತ್ಯ ಪುರ ಪುಟ್ಟುಡೆ ಬತ್ತಂಡು ಬಲ್ವಲಿ ಅದು ತಾಳ ಮದ್ಲೆಡೆ ಪೆದ್ದುನ ತಾಳ ಮದ್ಲೆಡೆ ಪೆದ್ದಿನ ಅತ್ತಿಯೇ ತಾಳ ಮದ್ದಲೆ ಸಾಹಿತ್ಯ ಸಮ್ಮೇಳನ ಪುರ ಆವೊಂದಿತ್ತನ ಒಂಜಿ ಕಾರ್ಯಕ್ರಮಕ್ಕೆ ಅನ್ ಪೋದಿಟ್ಟೆ ಓಯ್ ನಾ ನಿಮ್ಮೆ ಅನ್ ಪೆದ್ದಿನಿ ಅವು ಕೇನೊಂದಿತ್ರತ್ತ ಅವು ಬಾಲೆಗೆ ಅಲ್ಪಡ್ದು ಸೀದಾ ಮಂಡೆಗೆ ಎಂಚಿನ ಲೆಕ್ಕ ಬಾಡ್ಲೆ ಇರಿ ಆಯ್ ಪುಟ್ಟುಡೆ ಐನ ಅನುಭವಿಸತ್ತ ಅಂತ ಆಗ ಸಾಹಿತ್ಯ ಪುರ ಬಾರಿ ಏನ್ ರಡ್ನೇ ವರ್ಷ ತಾಳ ಮದ್ದಲಿಗೆ ಅರ್ಥ ಉಳ್ಳದೆ ರಡ್ನೇ ವರ್ಷ ಒರಿ ಕೇನು ಎಂಚಿನಲ್ಲ ಬಗುಲೊಂದು ಗೋಪುಂಡ ರಡ್ಡು ವರ್ಷೋಡು ಜೋಕುಲೆಗ್ ಸರಿ ಒಂಜಿ ಪಾತೆರ್ನ ಅರ್ಥಾಪಣ ಮಾರೆ ಕೊಂಜ ಕೊಂಜ ನಾವು ತಾಳ ಮೊದಲೇ ಮಾತಾಡ ಪಕ್ಕಡೆ ಬನ್ನಿಯರ ಬಲ್ಲಿ ನಾನು ಪುಟ್ಟಿದ್ದೀನಿಪ್ಪ ಪುಟ್ಟಿದ್ದೀನಿ ಪುಟ್ಟುದನ ಸುಮಾರು ವರ್ಷ ಅಂಡು ಅಂದು ಏಪ ಎಂಚಿನ ಒಂದು ಇಪ್ಪುನಾಗ ತಾಳ ಮದ್ದಲ ಅವನು ತಾಳ ಮದ್ದಲೆ ಅಲ್ಪ ಒಂದಿತ್ತೀನಿ ತಾಳ ಮದ್ದಲೆ ಅಲ್ಪ ಕಂಡೋಡು ಯಾನು ಪುಟ್ಟಿದ್ದೀನಿ ಅಲ್ಪ ಪುಟ್ಟುದನ ಇಲ್ಲ ಅದು ಅಂಚನಿ ತಾಳ ಮದ್ದಲೆ ಅಲ್ಪ ಅನಗೆ ಯಾನು ಮುಲ್ಪ ಕುಳ್ಳುದೆ ಅಂದು ಅಂಚ ಅವಳ ಕುಳ್ಳು ನೆಂಚ ರಡ್ಡು ವರ್ಷ ಹಾ ಕುಳ್ಳುಲೆ ತಾ ಅಪಗ ಕುಲ್ಲಿ ಜಲ್ಲ ಸದ್ಯಡು ಅಂಜಿ ದಿನ ಕುಲ್ಲಾಬೇನ. ಪಣ್ಣಾಗ ಅಂಚ ತೋಜಿನ ಮಲ್ಲಜ್ಜಿ ಆಮೇಲೆ ಇತ್ತೆ ಮತ್ತ ದುಮ್ಮತ ಬೆತ್ತ ಇತ್ತಿನ ಒಂದು ಬೆತ್ತ ಹತ್ತನ ಬೆತ್ತ ಏಡ್ ಮತ ಸಾಂಗ್ ಎಂಕಲ ಏಡ್ ಮತ ಅನ್ಕೊಂಡತಿ ಅಮ್ಮತ ಸಾಂಗ್ ಒಂದಿತ್ತ ಏಡು ಬಂಡವು ಮ್ಯಾವ್ ಅವು ಪುಚ್ಚೆಗೆ ಬಿಟ್ಟುದನ್ನ ಅವು ಪುಚ್ಚೆ ಬಿಟ್ಟುದನ್ನ ಮನೆ ಮೇ ಯಾವ ಇಂದು ಏನದ ಧ್ವನಿ ಪಗಾರ್ದ ಅಂಚ ಏಡ್ ಮತ ಸಾಂಗ್ ಒಂದಿತ್ತ ಅವನ್ ಆಯ್ತಾ ಬಿಟ್ಟೆ ಮತ ಮುದ್ದೆಲು ಪಾಟಿಯಾರ ಮತ ಗೊಬ್ಬರ ಅಲ್ಪೇರೆ ಬಾರ್ಲಾಯ್ಕ ಗೊಬ್ಬರ ಅವು ಕುಂತ ಐತಿ ಇತ್ತೆ ಮತ್ತೆ ಹೊಸತ್ತು ಚೀಲೋಡ್ ಬರ್ರಿ ಶುರು ಆತ ಅವು ಎಂಚ ಗೊತ್ತಂడి ಈ ದುಂಬುದ ಮತ ಗೊಬ್ಬರ ಕಾಪೋಡು ಇಂದು ಅಂಚತ್ತು ಇಂದು ಭಾರಿ ಐತಿ ಮೋಜಿ ತಿಂಗಳು ಅರತ್ತನ ಮಾತ ಬುಡ್ಪುನಿ ಮತ್ತೆ ಎಂಚಿನ ಪಕ್ಕಡೆ ಪರತ್ತನ ಮಾತ ದಿವೊಂದು ದಾದ ಅಲ್ಪೇರುಂಡು ಕಮ್ಮಿ ಕಮ್ಮಿ ಅಸಾಲಡ್ ಹೆಚ್ಚ ಫಸಲ್ ಅಂದ ಓ ಮೂಜಿ ಕಾಸ್ತ ಓ ದಾಯ್ತ ಮೇರೆ ಪರತ್ತನ ಪುರ ಬುಡ್ಪುಣ್ಣೆ ಬಂದ್ರೆ ಪರತ್ತ ನಿನ್ನ ಅಮ್ಮೇಲ ಪರತ್ತ ಅಲ್ಪ ಬೊಕ ತಲೆಂಬು ಒಂದು ಇದು ಕೆರ್ಪಾನ ಕೆರ್ಪಾನ ತಲೆಂಬು ಓಲುಂಡು ನಮ್ಮ ಸರಿಗಟ್ಟದ ಎನ್ ಪೂರ ನಿನ್ನ ನಂಬ ಇದ್ದ ಅಂಚತ್ತು ಪರತ್ತನ ಮಾತ ಬುಡ್ತು ಪೊಸತ್ತದ ಅಂಚೆ ನಮ್ಮ ಪೋಡು ಪ್ರಪಂಚ ಬಂದು ಪುನಃ ನಮ್ಮಲ್ಲ ಪೋಡ್ಚ ಎಂಚಿನ ಬೇರೆ ಇತ್ತದ ತೂತಾರ ಕೆಲವುದ ಮತ ವಿಷಯಗಳು ದುಮ್ಮು ಮತ ಪರಂದು ಪರಂದೋಡ್ನಂಡ ಏತ್ ಸಮಯ ಕಾಪೋಡು ಕುಕ್ಕು ಒಂಜಿ ಕುಕ್ಕು ಪರಂದೋಡ್ನಂಡ ಏತ್ ಸಮಯ ಕಾಪೋಡು ಐನ ಬೈಟ್ ಅಂದ ಇತ್ತೆ ಇತ್ತೆ ಮತ ದಾಲದ್ಯತಿ ಅವ್ ನಂಗೆ ಪರಂದನ ಪರಂದಂತು ನಾವು ಗೊತ್ತಾಪುಂಡು ಈ ಕುಕ್ಕು ಮತ ಮಾತ ಮಂಜಲೆ ಪೂಜಾ ಕುಕ್ಕು ಇಡೀ ಕುಕ್ಕು ಮಂಜಲ ಆಪುಂಡ ಇಡೀ ಕುಕ್ಕು ಮಂಜಲ ಮುದ್ದೆಯಲ್ಲಿ ಕರೆಕ್ ತೊಟ್ಟುದೈಟೆ ಮಂಜಲ ಒಂದು ಮಂಜಲ ಒಂದು ಬತ್ತು ಏತ್ ಪರಂದು ಕುಕ್ಕನ್ಲ ಕೊಡಿ ಒಂಜಿ ಚೂರು ಪಚ್ಚೆ ಪಂದ ಇತ್ತೆ ದಾಲದ್ದಿ ಇಡೀ ಕುಕ್ಕು ಮಂಜಲ್ ಎಂಚ ರಾಸಾಯನಿಕ ಮತ್ತ ಬೈದನತೆ ಇನ್ನು ಕುಪ್ಪಿಡಿಂಜ ಪುಸ್ಕು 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 ಆಡು ಇಡೀ ಐಕ್ ಪನ್ಪುಣ ಕೃಷಿಕ ನಮಗೆ ಇಡೀ ಮಂಜ ಇಡೀ ಒಂಜಿ ಬಾಲ್ದಿನ ಕಲಪುನು ತೊಟ್ಟು ಸಮೇತ ಸರಿ ತೂತಾಯಿ ಇಡೀ ಒಂಜಿ ಬಾಲ್ದಿನ ಕಲಪುನು ಕುಕ್ಕುನು ರಾಸಿ ಬಾಡ್ನು ಚೇತದ ಉಡುಪು ಒಲ್ಪುಗು ಬತ್ತದ ತುಣಗ ಇಡೀ ಮಂಜಾಲ್ ಪರಂದದ ಕೈಲ್ ತೂತಾರ ಪರಂದು ಮಾತ್ರ ಎಂಚ ಪರಂದು ಇತ್ತೆ ಮತ್ತೆ ಅಂಗಡಿ ತೂಪು ಜನ ನಮ್ಮ ಮಂಜಲ್ ಮಂಜಲ್ದ ಇಡೀ ಇಡೀ ಕೈಲು ನೇಲ್ತು ದುಪ್ಪೇರು ಐನು ಆ ಕಾರಣಗಳ ದೇತೋನೇರೆ ಬಲ್ಲಿ ಪರಂದು ಅಂಡೆ ಇಂಚ ಅಂಚತ್ತ ಅವು ನಡು ನಡು ಒಂಜೊಂಜಿ ಪರ್ನೊಂದು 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 ಪನ್ನೆ ಪನ್ನೆ ಪರ್ನೊಂದು ಬರ್ಪಣ ಅಂದ ಅಂದ ಬುಲೆ ನಾವು ಪರ್ನೊಂದು ಪರ್ನೊಂದು ಬರ್ಪಣೆ ಬೊಳ್ಳುಳ್ಳಿ ಗುದ್ದುದು ದೀಪನವರು ಗೊತ್ತು ಅವಂದು ಓವು ಗುದ್ದುದು ದಿನಲ್ಲ ಅರ್ಧ ಪರಂದು ಇಡೀ ಕೈಲು ಮಂಜಲ ಇಂಚ ಬಾ ಅಟ್ಟಿ ದೀಪುನಿ ಕೇಪುನು ಬಾಲ್ ದಿಡ್ಗಾಲತ್ತದು ಬೊಲ್ಪು ಬರ್ತುನ ಇಡೀ ಮಂಜಲ್ ಈ ಅಂಗಡ್ಲೆಡ್ ಮಾತ ಬೊಕ್ಕ ಅಂಚ ಅವು ಮಾತ ಆಪುನಿಗೆ ಬೊಕ್ಕ ಎಂಕಲ್ ನಾಪುಜ ಬಚ್ಚಂಗಾಯಿಗೆ ಮಾತ ಕೂತು ನಿಂಚ ಜೂಜಿಡಿ ಸತ್ಯ ಸತ್ಯ ಈರ್ ಬಚ್ಚಂಗಾಯಿ ಮೂರ್ ತುಲೆ ಕೆಂಪು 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 ಮಂಜಲ್ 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 ನೀರ್ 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 ಇತೆವು ಬುಳೆದು ಈರ್ ಬಚ್ಚಂಗಾಯಿ ಫಿದೈ ತುಲೆ ಪಚ್ಚತ್ತ ಅವು ಬುಳೆದುಂಡ ಬುಳೆದಿಜವು ಲತ್ತು ಸ್ವಿಚ್ ಒತ್ತಿ ಒಟ್ಟಿಗೆ on on switch switch up switch switch ಮಾತು ಸ್ವಿಚ್ ಮಾತು ಈ ಸರಿ ಪನೋಡು ಪನ್ಪುನೇನು ಪಕ್ಕಡಿ ಏನೆಲ್ಲ ತಿಕ್ಕದ್ ಬಾರ್ದಮ್ಮ ಅತ್ತು ಮರೆ ಅವು ಪೂರ ಬುಳೆ ಒಂದೇ ಪರಂದೇರೆ ಒಂಜಿ ಕೊರ್ಪರ ತನಿಕ್ ಇಂಬೆ ಗೊಂಜಿದಾಲ ಪರಂದೇರೆ ಆಗ ನನ್ನ ಮಂಡೆ ಅಂಚೂರು ಪರಂದು ಆಗ ಕೊರಿಯರ ಕೊರ್ತೊಲಿ ಇಂಬೇರೆ ಅಂಡ ಇತ್ತ ಕೊರ್ಪುಲೆ ಕೈಜ್ಜಿ ದಾನೆ ದಾನೆ ಬಣ್ಣ 125 ಆಪುನಾತ್ರಿ ವಯಸ್ಸು ಸುಮಾರು ಉಂಡು ಸುಮಾರು ಉಂಡು ಆವಡ್ ಬುಕ್ಕ ಕೊರ್ಕ ಚಪ್ಪಡಿ ಆಮೇಲೆ ಒಂದು ದಾದ ಗೊತ್ತಿಲ್ಲ ಓಡೆ ನಮ್ಮ ಅಲ್ಪ ಪೇಂಟೆದಲ್ಪ ಎಂಕೊಂಜನ ಜನ ತಿಕ್ಕುದಿನಿ ಬೇರು ಆ ಜನ ಏರಿಯೆ ಆ ಜನ ಕೃಷಿ ತಾಯಿ ಕೃಷಿ ಭವನದಲ್ಪ ಮತ್ತೆ ತಿರ್ಗೊಂದು ಪುಂಡ ತಂಜನ ಶಿರವಾಡೊಂದು ಟೊಪ್ಪಿದ್ದಿ ಒಂದು ಸುಮಾರು ಬಿಂಗಿರಿ ವಾತೇನು ನಿಕ್ಲು ಅಂಚ ಮಲ್ಪರಿಂಚ ಯಾನ್ ಮಂಡಿ ಈ ರೆಂಡ ಪಾತೆ ರುಚಿ ಎಲ್ಲ ಅಮ್ಮೇರುಳ್ಳೇರು ಇಲ್ಲಾಳಿ ಈ ಅಪ್ಪಗ ಬಲ್ಲೆ ಮಂತೇನೆ ನಮಸ್ಕಾರ ನಮಸ್ಕಾರ ಕೋಡೆ ಜವನಿ ತಿಕ್ಕಿ ಇರೆಗ್ ಮೋನೆ ಈತ ಕುಳ್ಳದನ್ನ ಬೇತೇನೆ ಅಂತ ಆ ಗದ್ದ ಬೇತೇನೆ ಇಂಕ ಫುಲ್ಲ ಇನ್ನ ಗದ್ದ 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 ಫುಲ್ಲ ಇನ್ನ ದಾಲದ್ದಿ ಮೀಸೆ ಉಂಡಿಯೇ ಮುಳಿತ ಪಡ್ಪುಡು ಮುಳಿ ಬತ್ತಲೆ ಅವು ಒಂದು ಹಳೆಪುರ ಪರ್ನಾಗ ಕಜಾವು ಕಂಡ್ರೆ ಆ ಜನತ ಮೋನೆ ತಿಲಿಗೆ ಈ ಬಿಸಾಲೆಗೆ ಗುರ್ತಿಲ್ಲ ಎನ್ನ ಮಗೆ ಒಂಚೂರು ಕುಸಾಲ್ದೆ ಅಮ್ಮಿದಲ್ಲ ಕಮ್ಮಿ ಅನ್ನೇ ಬಲೆ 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 ಏನು ಈರ್ಗುಳ್ಳೆ ಅತ್ತ ಏನು ಪಾತ್ರ ಈರ್ಗುಳ್ಳೆ ಗುಳ್ಳೆ ಎಂಚದ ಆನ್ ಕುಲ್ಲೆ ಅಪ್ಪ ಅಪ್ಪ ಕುಲ್ಲೆ ದಾನೆ ಮರ್ಯಾದೆ ಇಡ್ಬಾರ್ದು ದಯತಿನಿ ದಾನೆ ಬತ್ತಿಂದಾನೆ ಸತ್ಯ ಬನ್ನೋಡು ಒಂಜಿ ಕುಲ್ಲದು ಆತಿತ್ತು ಕುಲ್ಲದು ಬತ್ತಿಂದೆ ಮರ್ಯಾದೆ ಇಡ್ಬಾರ್ದು ಬಗಲಿ ಅಂಚತ್ತು ಈರೊಂಜಿ ಮರ್ಯಾದೆ ದಾನೆ ಮರ್ಯಾದೆ ಇಡು ಬತ್ತನ ಬತ್ತನ ಕಾರ್ಯದಾನೆ ಎಂದು ಮರ್ಯಾದೆ ಇಡ್ಬಾರ್ದು ದಾನೆ ಬನ್ನಿ ದಾನೆ ಹತ್ತಿನ ಕೇಣಲೆ ಈ ಭೂಮಿ ಬೆನ್ನಿ ಬಿಲ್ಪಿನರಾಯೇ ಏ ಏ ಏ ಏತ ಸಂಖ್ಯೆದ ಜೋಡಣ್ಣ ಈ ಕಾರ್ ಎದ್ದೆ ಜೋಕುಲ್ನ ಸಾಲೆ ತಂಚಿ ಮಿನಿ ಪೋಡ್ತಿ ಜೋಡ್ ಬಾಡೊಂದು ಸಿದಾರು ರಾಸಾಯನಿಕ ಉಗುರುಡೆಂಡು ನೇ ವೆಂಕಪ್ಪಣ್ಣ ಈರೊಂಜಿ ಪ್ರಾಯದಾರು ಅನ್ನಪ್ಪ ದುಂಬುಡ್ದೆ ಕೃಷಿ ಮಲ್ತೊಂದಿತ್ತಿನಾರು ನಮ್ಮ ಮುರಾಣಿ ಮುರಾಣಿ ಕೃಷಿ ಸೇವಾ ಸಹಕಾರಿ ಸಂಘಡು ಸಭಾಭವನೋಡು ಒಂಜಿ ಬಾರಿ ಮಲ್ಲ ಕಾರ್ಯಕ್ರಮ ಮಲ್ತ ದಾದಾ ಅಂದ್ ಮಲ್ತ ಅವಿತ ನಾನು ತಿಂಗೊಲ್ ತಿಂಗೊಲ್ ಮಲ್ಪೊಡೊಂದು ನಮ್ಮೊಂಜಿ ಯೋಜನೆ ಮಾಡೊಂದ ವಿಷಮುಕ್ತ ಒಂಜಿ ಸಮಾಜ ವಿಷಗಂಟೆ ವಿಷಗಂಟೆ ಹತ್ತು ಮಾರ ವಿಷಗಂಟೆ ಶ್ರೀಕಂಠೆ ಪುರ ಏರು ಮಾರ ನಿನ್ನ ಕುಟುಂಬದಾಗ್ಲು ವಿಷಮುಕ್ತ ಒಂಜಿ ಸಮಾಜ ವಿಜ್ಞಾನ ಪಂಡ ವಿಚಾರ ಬರ ಅಂಚನೆ ಅರ್ಥ ರಾಸಾಯನಿಕ ಮುಕ್ತ ಕೃಷಿ ವಿಷಮುಕ್ತ ಸಮಾಜ ಅಂದೊಂಜಿ ಪರಿಸರವಾದಿಲ್ ಮಾತ ಎಂಕುಲು ಒಟ್ಟು ಸೇರೊಂದು ಒಂಜಿ ಮಾತ ರೈತರನ್ನು ಒಟ್ಟು ಮಲ್ತದೆ ತಿಂಗಳಿಗೊಂಜಿ ಚರ್ಚಾಕೂಟ ಮಲ್ಪೊಡುದಿಲ್ಲ ಚರ್ಚಿಗೆ ಪೋಲಿ ಜಿಂದಂದ ಬೇತೆ ಒಡ್ಡೆಲ್ಲ ಪೋಲಿ ಎಂಕ್ಲೆಗ್ ದಾನೆ ಎಂಕ್ಲೆಗ್ ಅವು ಮಂಡೆಗೆ ಪೋಪುಜಿ ಚರ್ಚಾಕೂಟ ಸಭೆ ಒರೆಯಾಗ ಗೊತ್ತು ಜನಾಗ ತೆರಿಪವನು ಗೊತ್ತಿತ್ತಿನ ಹಿರಿಯ ಅಕಲ್ಡ ಅನುಭವನು ಪನ್ಪವನು ಐದೊಕ್ಕ ಎಂಕುಲು ಅಕಲ್ಡ ಕೃಷಿತ್ತ ಬಗ್ಗೆ ಕೇಂಡೊಣ್ಣು ಐನ ನಾನದ ಜವಾನರಿಗೆ ತೆರಿಪವನು ನಡುಟು ಎಂಕುಲಂಜು ಕೊಂಡಿ ಈರು ಪಂಡ ನಂಬರ್ ಇನಿಕೋಡತ್ತು 50 ವರ್ಷ ದುಂಬು ಎನ್ನ ಅಮ್ಮೇರು ಕೃಷಿ ಮಂತಂತೇರು ಐದಕ್ಕ ಯಾನು ಇತ್ತ ಮಂತಂದಿಲ್ಲ ನನ್ನ ಯಾನ್ ಮಲ್ಪಿಯರೆ ಕೃಷಿ ಅರೆಡ್ದು ಬೊಕ್ಕ ಮುಂದುವರಿಯಲತ್ರ ಇಂಚೆ ಒಯ್ತು ಕಟ್ಟದು ಕಂಡದ ಬರಿಟ್ಟು ಪುನಿಟ್ಟು ಪುನಿ ಪೂಜೆ ಅಂತ ಅಂದ ಅಮ್ಮೇರ್ ದಪ್ಪನಾಗ ತುಲೆ ಈರ್ನ ಅಮ್ಮೇರ್ನ ಕಾಲೋಡು ಈರು ಜವನಾದಿಗಡಿಪ್ಪನಾಗ ನಮ್ಮ ಮಣ್ಣು ಎಂಚೆತ್ತನೆ ನಮ್ಮ ಕೃಷಿ ಎಂಚೆತ್ತನೆ ನಮ್ಮ ಜೀವನ ಪದ್ಧತಿ ಎಂಚೆತ್ತನೆ ಮಣ್ಣು ಮಣ್ಣದ ಲೆಕ್ಕನೆ ಇತ್ತಂಡು ಕೃಷಿ ಕೃಷಿತ್ತ ಲೆಕ್ಕನೆ ಇತ್ತಂಡು ಜೀವನ ಜೀವನದ ಲೆಕ್ಕನೆ ಒಂಜಿ ಆರೋಗ್ಯಕರವಾದಿತ್ತು ಆತಾ ನಂಗೆ ಸೀಕ ಸಂಕಟದಾಲ ಇತ್ತನ ಅವುದಾಲ ಇದ್ದಾಂಡ ಅವು ಇತ್ತಂಡಲ ಇಲ್ಲದೆ ದೊರಡೆ ಇತ್ತನಂಚ ಇತ್ತನಂಚ ಡೈಟ ತಪ್ಪುಡ ನರೆಟ್ಟ ಎಂಚಲ್ಲ ಅದೇಗೆ ಇಂಚ ಮಲ್ತದೆ ಇಂಚ ಮುಸುಂಟು ದಕ್ಕನ ಆತ ಐದುಕ ಮಣ್ಣೆಂಚೆತ್ತನು ಮಣ್ಣು ಕೆಂಪು ಕೆಂಪು ಇತ್ತನೆ ಐಕೊಂಜಿ ಜೀವಕಲೆ ಇತ್ತನೆ ದಿವಾಕರ ದಿವಾಕರ ಆಯ್ ಬ್ರಹ್ಮರ ಕೂಟ್ಲುಗು ಮಾತ್ರ ಬರ್ಪುಣ ದಿವಾಕರನ ಬದಲ್ತದ ದಿನೇಶ್ ಎಂದು ಮಲ್ತದ ಇತ್ತೆಂಗ್ಲಿಗೆ ಬಂಗಾಯಿನ ಅವು ಎತ್ತ ಆಯ್ ದಿವಾಕರಿಂದ ಆಪೆ ಕೂಡ ಬ್ರಹ್ಮರ ಕೂಟ್ಲುಡೆ ಪೋಣಗ ಜೀವನಿ ಅಂಚ ಅವು ದಾದಗೆಂಡ ಮಣ್ಣು ಜೀವ ಇತ್ತನ ಎಂಚ ಗೊತ್ತಾವಂತ ಗೊತ್ತದ್ದೇ ಅಪಗ ಓಲುಗರಿತ್ತಲ್ಲ ನಂಗೆ ನಕ್ಕುರು ತಿಕ್ಕೊಂಡಿತ್ತು ಓಲೋಡು ನಕ್ಕುರು ತಿಕ್ಕೊಂಡು ಅಂದ ಓಲೋಡು ನಕ್ಕುರು ಓಲು ಓಡತ್ತು ದೆಟ್ಟ ಅಶ್ವಮೇಧಾಡು ವಾಸೆಜ್ಜನ್ನೆ ಓಲು ಒಕ್ಕುಂಡಲ್ಲ ಏರ್ ಬಣ್ಣು ಯಾನು ಮುರಣಿ ಪೋನಾಗ ಐರಾವತಡಿ ಎಕ್ಕಲೆ ತಗುಲೆ ತಗುಲೆ ಓ ಮರ್ಲೇರೆ ಓಲು ಗರಿತ್ತಲ್ಲ ಈರ್ನ ಜವನ ದೊಡ್ಡ ಈರ್ನ ಅಮ್ಮೇರ್ನ ಕಾಲೋಡು ಓಲು ಗರಿತ್ತುಂಡಲ್ಲ ಉಂಚ ಇಂಚಿ ಸಾವು ಬಾಬು ಅಗಿಪುನೆ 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 ಒಯ್ನು ನಾಳೆ ಅಗಿಪುನೆ ಗರಿಪುನೆ ಗರಿಪುನೆ ಅಗೆಪುನೆ ಒಂಜಾರಿ ನಕ್ಕುರು ತಿಕೊಂಡಿತ್ತು ಒಂದು ನಕ್ಕುರು ಒಂದು ಓ ನಕ್ಕುರು ನಕ್ಕುರು ಇತ್ತ ಇಜ್ಜಿ ದಾಯ ಇಜ್ಜಿ ಗಾಲ ಪಾಡ್ದು ಮುಗಿತ್ತುಂಡು ಗಾಲ ಬಾರ್ದು ಮುಗಿಪೇರೆ ಅವನು ಈ ತೊಟ್ಟೇಡ್ ಮಾಡೋದು ಕೊಳತೀತಣ್ಣ ಓಂಡು ಇಜ್ಜಿ ಬನ್ಪರು ಏರ್ ಬಣ್ಣ ಇಜ್ಜಿಂದ ಏರ್ ಬಣ್ಣೇರಿ ಉಂಡ ಒಕ್ಕಡೆ ಈರ ಒಂಜಿ ಪಜಿ ವಜ್ಜಿ ಕಾಲ್ವಂಡ್ರೆ ಅಲ್ಲಿ ಒಲ್ಲ ಅಂಚಿನಲ್ಪ ಕೆಲವು ದಿಕ್ಕಡಿ ಅಂಚಿನಲ್ಪ ದಾಲದ್ದಿ ಪೇಂಟೆಡೆ ಪೋಲಿ ಮಾತಾ ಮಾತಾ ಇತ್ತೆ ವಾ ಪೇಂಟೆಡ್ ಪೋಂಡು ಒಂಜಿ ರಡ್ಡು ಮೂಜಿ ಅಣ್ಣಪ್ಪುಂಡು ಆ ಬಯ್ಯಾಡು ಮಲ್ಲ ಬಣ್ಣಲೆದ್ದಿದ್ದ ñಕ್ಕ ಮೊನೆ ದಕ್ಲು ಇಂಚ ಕಣ್ಣು ದಕ್ಲು ಬಾಡ ರಗ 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 ನಕ್ಕು ಬಾಡು ಏತುದ್ದ ಐನು ಕೂಡ ತಿನ್ಪುಂಡು ನಿಕ್ ಸನ್ನಿ ಮೀರ್ದು ಬಾರೆ ಅವು ನಕ್ಕುರ ಮಾರೆ ಅವು ನಕ್ಕುರ ಅವು ಸಂಕವಾಸನ ಬೇತ ತಿನ್ಪುಣವು ಅವು ಮೈದದ ಇಟ್ಟನು ಕಲತ್ತದು ಐಟ್ ಮಲ್ಪುಣಿ ಅವತ್ತು ನಿಕ್ಕ ಜೀವದ ನಕ್ಕುರು ಬೋಡ ನಮ್ಮಳು ಪ್ರಾಯದ ನಕ್ಕುರತ್ತ ಕುರುಡು ಮಾರಿ ಯಾ ಪೋಪೆ ಆಂಡೆ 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 ಗುಳ್ಳೆ ಬರ್ಲೇರ್ಲ ಸಾವಾಸ ಒಂಜಿ ದಿನೊಟ್ಟು ಪತ್ತ ಇರುವ ಇಲ್ಲಡೆ ಓಪೆ ಈತ ಬಂಗ ಆಗುಜಿ ಒಂಜಿ ಬೋಕ್ಕಡೆ ದಿನ ಆಂಡ್ ಅಂಬೇರಪ್ಪು ಎಂಕುಲು ಕಲ್ಪಣ್ಣಾಕುಲತ್ತ ರಾಸಾಯನಿಕಕ್ಕೆ ಸೇರ್ದ ಆತನ ಆತನ ಮಗಳು ಅಯ್ಯೋ ದೇವರೇ ಹಾಕಂಡ ಬಾ ಎನ್ನೆಲೆ ಕಾಕ ಅಂಗ ಯಾನ ಅವ್ವತ್ತೆ ಅಂಚತ್ತು ಗಡ್ಡ ತೂನಗ ಅಂಚೆನೆ ತೋಜು ಮರ್ಲಲಿಗ್ಲಿ ಅಂಚ ಇದು ದಾಯಗಿತ್ತ ನಕ್ಕುರು ತಿಕ್ಕೊಂದಿಜ್ಜಿ ಕೆಲವು ತಾಯಿ ರಜೆನ ಮಿನಿ ಒಲ್ಲ ನಕ್ಕುರ್ಲು ನಕ್ಕುರ್ಲು ರಜೆನ ರಜೆ ರಜೆ ವರ್ಷ ಜೋರು ಇತ್ತು ನಿಗೆ ರಜೆ ಕೊಡ್ತೇನೆ ರಜೆ ಉಂಡೆ ರಜೆ ಉಂಡೆ ರಜೆ ಮರ್ಲನಿಗ್ಲೇಗೆ ಪಂಡ ದಾನೆ ಆತದೆ ಅವು ನಕ್ಕೂರು ಪ್ರವಾಸ ಹೋತುಂಡು ಪ್ರಸವ ಹೋತುಂಡು ಮುಳ್ಳಯ್ಯನಗಿರಿ ಪ್ರಸವ ಮುಳ್ಳಯ್ಯನಗಿರಿ ಪ್ರವಾಸ ಪ್ರಸವ ಸೀದಾ ಹೋಯ್ತ ಒಟ್ರಾಸಿ ಮಾರ್ಲೆಲ್ಲ ಕಾಲ್ತಲ್ಲ ಪ್ರಸವ ಮಾರೆ ಪ್ರವೇಶ ಎಂಚಿನ ಅಮ್ಮಿ ಮಾರೆ ಎಂಚಿನ ಮಗಿ ಈಗಲೆಲ್ಲಿ ಏನು ಸೃಷ್ಟಿ ಮಾಡ್ತಾರೆ ದೇವರಿಗೆ ಗೊತ್ತು ನನ್ನ ಅಮ್ಮೇರು ಏನ ನಿನ್ನ ಮಗಯಾರಿ ಏನಲ್ಲ ಅಮ್ಮೇರಿ ಅಂದ ಚೂರು ಗಮನ ಕೊಡ್ತೇನೆ ನಲ್ಲ ಪತ್ತ ಪದ್ನೈದು ಇಲ್ಲುಂಟು ಎಲ್ಲ ಸಭೆ ಬೇತ ಇಲ್ಲಿ ಒಂಜಿ ನಾನೊಂಜಿ ಮೂಜಾಲ ಮಲ್ಕೋಚ ಒಂಜಿ ಮೂಜಿಲ್ಲಡೆಲ್ಲ ಬೋಚ ಅಂಚ ಸೊಲ್ಲೆ ಸೊಲ್ಲು ಸೊಲ್ಲೋರ್ ಕಾಕ ಸೊಲ್ಲುಲೆ ಬಾವಾ ಸೊಲ್ಲು ಪಲ್ಲೆ ಯಾರು ತುಳುತ್ತೆ ಅಡ ದಾಯೆ ನಕ್ಕುರಿ ತೆಜ್ಜಿ ಅಲ್ಪ ಅಲ್ಪ ಇನ್ನ ಕಡೆ ಬನ್ನತೆ ಬೇತೆ ಬನ್ನೆ ಬೇತೆ ನಕ್ಕುರು ಬಿನ್ನೆರ ಆಟದ ಸೈದನು ನಕ್ಕುರು ಬನ್ಪುಣ ಒಂಜಿ ಜೀವರಾಶಿ ಇತ್ತ ನಾಶ ಆತ ನಕ್ಕುರು ಸೈಡ್ ಪೋತುನ ನಕ್ಕುರು ಸೈಡ್ ಪೋತುನಕ್ಕೆ ಸೈಟ್ ಸೈಡ್ ಪೋತುಂಡು ಸೈತು ಪೋತುಂಡು ಸೈತ್ ಪೋತುಂಡು ಇಜ್ಜಿ ನಾಶ ಆತ ನಾಶ ಆತ ನಕ್ಕುರು ಸೈತನಕ್ಕೆ ನಕ್ಕುರದ ಕುಟುಂಬ ಬತ್ತುನ ಪ್ರತಿಭಟನೆ ಹೇಳ್ತಾರೆ ಆತನ್ನು ಉಬಾರ್ಡು ಸಾವು ಮಾಡ್ತಾರಲ್ಲ ಜಲ್ಲೆಪ್ಪೆರ ಹತ್ರ ನಿಗ್ಲೇನು ಬಾಸೆ ಜನ ಮಾರಿಲ್ಲ ಮಾತ ಒಟ್ರಾಸು ಹೊರಲ್ಲ ಮಾರ್ಲ ಮಾತ ಎಲ್ಲ ಮರ್ಲೇರ್ಲೆ ಕಾಪು ಏನ್ ಮಣಿಪಾಯ ಏನ್ ಅನಿಪಿ ನಕ್ಕುರು ಪೋತ ನಕ್ಕುರು ಆ ಜೀವರಾಶಿಲೆ ಸಹಿತ ಅಂತ ಜೀವರಾಶಿ ಅತ್ತ ನಕ್ಕುರು ಅಲ್ಲಲ್ಲ ಕೆಲವು ಮಣ್ಣುದಲ್ಲಿಟ್ಟು ಕ್ರಿಮಿ ಕೀಟಲು ಬೈತ ಕೀಟಲು ಬೇತ ನಕ್ಕುರು ಬೇತತಿ ಓ ದೇವ ನಕ್ಕುರ್ನು ರೈತನ ಮಿತ್ರ ಬಂಡೇರಿ ಎರೆಹುಳ ರೈತನ ಮಿತ್ರ ದಾಯೆ ಅವು ದಿನಕ್ಕೂ 15 ಕೋಳು ಮಿತ್ತದಿರ್ತು ಹೋಗ್ಬಿಡು ನಕ್ಕುರು ಕೋಲ್ಡು ಪೋಣ ಕೋಳು 15 ಕೋಳು ಮಿತ್ತು ತಿರ್ತು ನಕ್ಕುರು ಒಳುಪುವ ನಕ್ಕುರು ಕೋಳುಡು ಮಿತ್ತು ಹೋಪುಣ ಎಂದು ಬಲ್ಲಡ್ ನಡಪುಣ ಮಣ್ಣದ ಉಳಾಯ್ಟ ಹೊಟ್ಟೆ ತಂದು ಪೋಪುಣು ಕೋಲ್ಡು ಕೋಲ್ಡ್ ಹೊಟ್ಟೆ ಒಂದು ತುಂಬ ಕೋಲ್ಡಾ కొంచెం వెళ్తే పరండి పని అంటే నక్కురుడా ಬಾಗ ತೆರೆಲ್ ಬಲ್ಪು ದಾಲ ತಿಂತು ಜಿಬು ಕೆರ್ಪೇರೆ ನಾನು ಯಾನ್ ದಾಲಂಜಿ ಬಾರ್ಯ ಒಲ್ಲಿ ಈತು ಪರ್ದು ಬತ್ತನೆ ಬಲೀತು ಕಾಂಡೆ ಕಾಂಡೆ ಅವತ್ಯ ಕಸಾಯ ಸಕಾಯ ಕಸಾಯ ಸಹಾಯ ಬಟ್ ಅನ್ನಿಗುಡೆ ವಿವರಣೆ ಸಯ್ಯಾಡು ನಕ್ಕುರು ದಿನೊಟ್ಟು ಯಥೋ ಸರ್ತಿ ಉಳಾಯಿ ಪಿದೈ ಪೋಣಾಗ ಒಂಜಿ ಕಂಡನ ತೋಟನ ಮಣ್ಣ ಉಳುಮೆ ಮಲ್ತಲೆ ಕಾಪುಡು ಪಂಡ ದತ್ತಲೆಕ ಅವು ಪೋದು ಮಿತ್ತು ಬಣ್ಣಗ ಮೆತ್ತೆನಾಪುಡು ಮೆತ್ತೆನಾಪುಡು ಗೊತ್ತಾಂಡ ಗೊತ್ತಾಂಡ ಆ ನಕ್ಕುರು ಉಳಾಯಿ ಪಿದೈ ಉಳಾಯಿ ಪಿದೈ ಹೋದು ಬಣ್ಣಾಗ ನಮಕ್ ಕಂಡೋಡು ತತ್ತಲೆ ಕಾಪುಡು ತತ್ತಲೆ ಕಾಪುನ ದತ್ತಲೆ ಕಾಪು ಅಂದ ಅಲ್ಪ ನೀರ್ದ ಬಸಲೆ ಪುಡು ಅಂಡ ಮಣ್ಣು ನಕ್ಕುರು ಮಣ್ಣು ತಿಂದದು ಮಣ್ಣಿನೇ ಉಬ್ಬಿನು ಅಂಡ ಐಟ್ ವಿಶೇಷವಾಯಿನ ಒಂಜಿ ಒಂದು ಉತ್ಪತ್ತಿ ಆಪುಡು ಒಂಜಿ ರಸ ಆ ರಸ ಮಣ್ಣಿನ ಮಾವಿನ ರಸ ಕಬ್ಬಿನ ರಸ ಆಂಡ ಬುಡ್ಕ ನಕ್ಕುರು ಪನ್ಪಿನವು ರೈತನ ಒಂಜಿ ಎಂಚಿನ ಮಿತ್ರ ಎಂದ ಮಿತ್ರ ಮಿಶ್ರ ಅಂಚನೆ ಮಿಶ್ರ ಈ ನಮ್ಮ ಮಣ್ಣು ಬೇತೆ ಬೇತೆ ಕ್ರಿಮಿಕ್ಕಳು ಇಪ್ಪುವ ಬೇತೆ ಬೇತೆ ಕ್ರಿಮಿನಲ್ ಇಪ್ಪುವ ಕ್ರಿಮಿಕ್ಕಳು ಕ್ರಿಮಿನಲ್ ಕುಳು ಕ್ರಿಮಿ ಕುಳು ಅಕಳು ಅಲ್ಪ ಇಪ್ಪು ನಮ್ಮ ಕಣ್ಣಿಗೆ ತೋಜಂದು ನಾವು ಕೆಲವು ಜೀವ ಜಂತುಲು ಇಪ್ಪುವ ಅವು ಜೀವಂತ ಇತ್ತಂಡ ಆ ಮಣ್ಣು ಜೀವಂತ ಇಪ್ಪುಡು ಆಂಡ ಇನಿ ದಾನೆ ಆತನು ಶೇಕಡ ಎಲ್ಪದಾತು ಶೇಖರೇ ಶೇಖರ ತೀರ್ನ ಅಮ್ಮೆ ಶೇಖರ ನೆಲ್ಪುಗೆ ಎಲ್ಪ ಎಲ್ಪ ನೂದೆಡಿ ಎಲ್ಪದಾತು ನಮ್ಮ ಭೂಮಿ ಬಂಜಾರ ಒಂದುಂಡು ಬಂಜಾರ ಆಂಡೆ ಬಂಜಾರ ಭೂಮಿ ತನ್ನ ಫಲವತ್ತದನ್ನು ಕಲೆ ಒಂದುಂಡು ಬಂಜಾರ ಅದು ದುಂಬು ದುಂಬು ಇರ್ನ ಅಮ್ಮೆರ್ನ ಕಾಲೋಡು ಒಂಜಿ ಬೀಜ ದಕ್ಕಲ್ಲ ಐಕ್ ದಾಲಾಪಾಡ್ ಜಿಲ್ಲಾ ಕೊಡ್ತೊಂದಿತ್ತು ನೆಂಚ ಕೊಡ್ತೊಂತಿಡು ಮುಂಗೆವರು ಅಂತಿದ್ದು ಅಂದು ದಯವಂಡ ಇಟ್ಟು ಫಲವತ್ತತೆ ಇತ್ತು ಗೊತ್ತಾಂಡ ಇತ್ತ ದಾನೆ ಬೀಜ ದಕ್ಕಿ ನಿಂಬೆರ್ ನಾಯಿ ಬತ್ತೊಂದು ಅಂಚತ್ತು ಮಾರೆ ರಾತ್ರಿ ಜತ್ನಾಡಲ್ಲ ಬೀಸಾಟ ಅವು ಭೂಮಿ ಡಿಂಜರ್ ನೆಂಚಾಗೆ ಭೂಮಿ ಡಿಂಜರ್ ಬಂಜಾರು ಮಾರ ಆರ್ ತುಂಬೆ ಬೆಚ್ಚೋಡುಲ್ಲೇರು ಮಣಿಪರ್ಚಿ ಅದೇ ಅಂಚ ಅವು ದಾಯಗ ಒಂದುಂಡು ಕೇಂಡ ಇರ್ಲೆಕ್ಕೊಂದ ಕೃಷಿಕರು ಬೇಗ ಫಲ ಬರೋಡು ಬಂಡದು ಅತನ ಹೆಚ್ಚಿನ ಫಸಲು ತಿಕ್ಕೋಡು ಬಂಡದು ನಿಗ್ಲು ರಾಸಾಯನಿಕ ಗೊಬ್ಬರದ ಬಳಕೆ ಮಲ್ತೊಂದುಲ್ಲರು ಈ ರಾಸಾಯನಿಕ ಗೊಬ್ಬರ ಪಾಡ್ನದ ಪರಿಣಾಮ ಇನಿ ಭೂಮಿ ವಿಷಮಯ ಆತದು ವಿಷ ಮಾಡ್ಬಿಟ್ಟದು ವಿಷ ಮಾಡ್ಬಿಟ್ಟದು ಆರು ಐಟ್ ಬತ್ತನ ಬುಳೆ ವಿಷದಿಂಜಿದಿಪ್ಪುಡು ಬುಲೆಟ್ ತಾನೆ ಅಪ್ಪುಡು ಬುಲೆಟ್ ಬುಲೆಟ್ ಬತ್ತನ ಬುಲೆ ಬುಲೆ ಉಂಡತ್ತ ಬುಲೆಟ್ ಬತ್ತನ ಫಲ ವಸ್ತು ನಮ್ಮ ತಿನ್ಪನ ಇದೆ ಉದಾಹರಣೆಗೆ ತರಕಾರಿಗೆ ಮಾಡುವ ರಾಸಾಯನಿಕ ಅಂದ್ರ ಇತ ಬೆಂಡೆಕಾಯಿ ಓರಿಡು ನಿನ್ನ ಪಾಡಿಯರೆ ತರಕಾರಿ ಪಾಡಿಯರೆ ಉಪ್ಪಡ ಅಣ್ಣ ನಕ್ಕರ್ ಲಾಯಕ ಓ ಮರ್ಲೇರೆ ಇತೆ ಉದಾಹರಣೆಗೆ ಬಸಳೆ ಆತನ ಬೆಂಡೆಕಾಯಿ ಆತನ ದಂಡ ಬೊಕದಾದ ಓ ದೇವರೇ ಐಕ್ ಫಸಲು ಬರ್ರ ನಿಕ್ಲು ರಾಸಾಯನಿಕ ಮಾಡುವರ ಪಾಡ್ದ ಇವಕ್ಕೆ ಅವೇನೇ ನಿಕ್ಲು ಅಟಿಲ್ ತನ್ನ ಅಡಿಗೆದ ಮೂಲಕ ತನ್ನ ಕಜಿಪು ಮಲ್ ತಿನ್ಪರ ತಿನ್ನಗವು ಆ ವಿಷ ಪರೋಕ್ಷವಾದ ನಮ್ಮ ಆರೋಗ್ಯ ನಿಮಿತ್ತ ಪರಿಣಾಮ ಬೂರ್ದು ನಮ್ಮ ಶರೀರ ಹೋಗ್ಬಿಡು ಪರಿಣಾಮ ದಾನೆ ಬಿಡು ಇತ್ತದ ಜೋಕುಳಿಗೆ ಎಲ್ಲೆಲ್ಲೇ ಜೋಕುಳಿಗೆ ಕಣ್ಣು ತೋಜುಜಿ ಕೆಲವರಿಗೆ ಸಮೀಪ ದೃಷ್ಟಿ ದೋಷ ಕೆಲವರಿಗೆ ದೂರ ದೃಷ್ಟಿ ದೋಷ ಅಣ್ಣ ಇತ್ತ ದೃಷ್ಟಿ ದೋಷ ಸಮೀಪ ಬಂಡೆಂಚ ದೂರ ಬಂಡೆಂಚ ಮುಟ್ಟದವು ತೋಜುಡ ಇಕ್ ಮುಟ್ಟದ ತೋಜುಡ ತೋಜುಡ ದೂರದವು ತೋಜುಡ ತೋಜುಡ ತೋಜು ಅಪಗ ನಿಕ್ ದೂರ ದೃಷ್ಟಿ ದೋಷ ಸಮೀಪ ದೃಷ್ಟಿ ಉಂಟು ಮುಟ್ಟಡಿತ್ತಲ್ಲ ತೋಜು ಜತ ಎಂಕ ಕಾಸೊಂಜಿತ್ತನ್ನ ಮಾತ್ರ ತೋಜುನ ಬೇತವುಲ್ಲ ತೋಜು ಅಣ್ಣ ಕಣ್ಣು ದಿಟ್ಟ ಅಂಚತ್ತನ್ನ ಕಣ್ಣು ದಿಟ್ಟು ಮುಟ್ಟದ ತೋಜಿನ ದೂರದ ತೋಜಂದಿತ್ತಿನ ಅವು ಸಮೀಪ ದೃಷ್ಟಿ ಯಾನ ಇನ್ನೇ ಬನ್ನಿ ನಿಕ್ ದೂರದ ತೋಜುನ ಮರಲೆಲ್ಲ ದೂರದ ತೋಜನ್ನ ದೂರ ದೃಷ್ಟಿ ಅತ್ತ ಅವು ಸಮೀಪ ದೃಷ್ಟಿ ದೋಷ ಅಂದ ಅಂಚ ಬುಕ್ಕೊಂಜಿ ವಿಷಯ ಬೇರೆ ಮುಟ್ಟದ ತೋಜಿನ ಮಾತ್ರ ನಂಗೆ ಸಮಸ್ಯೆ ದೂರದ ತೋಜಿಜಿ ನಾಡೆ ಪೋದಲ್ಲ ತೂವಳಿಯತ್ತೆ ಮುಟ್ಟದ ತೋಚಿಜಿ ನಾಡೆ ಪೋಟಲ್ಲ ತೋಚಿಜಿ ಚಿನ್ನ ದಿನಕ್ಕೆ ಒಂದೇ ಇಲ್ಲ ನಿಖಲೆ ಮುಗುಲೆ ರಾಸಾಯನಿಕ ಒಂಜನ್ನ ದೂರದ ತೋಜಿಜಿಲ್ಲ ಕಾಕಾಜಿ ಬರೆಯವಲ್ಲಿ ಬಿ ಮುಟ್ಟದ ತೋಜಿಲ್ಲ ಮುಟ್ಟದ ತೋಜಿಲ್ಲ ಎಂಕ್ ತೋಜೊಂದುಜ್ಜಿ ನಿಕ್ಲಂತೆ ಮುಟ್ಟ ಬಲ್ಲೆ ಪಣ್ಣುಲೆತ್ತಿ ಅಲ್ಲೇ ಎಲ್ಲ ಮರಲೇ ಆಪೆ ನಾನು ಸಾವು ಅಂಡ ಬುಕ್ಕ ಅಂಡ ಐನು ಬುಡ್ಕ ಕೆಲವರಿಗೆ ಇತ್ತು ಇತ್ತಿತ್ತು ಎಲ್ಲಿಯ ಜೋಕುಳಿಗೆ ನೆನಪು ಶಕ್ತಿ ಇದ್ದಿ ತುಂಬ ಪೂರ 8 ವರ್ಷದ ಅಜ್ಜೆರೆಗಳ ನೆನಪು ಶಕ್ತಿ ಆತ ಅಚ್ಚುಕಟ್ಟಾದಿಪ್ಪೆದನು ಲಕ್ಕದ ನಡತೊಂದು ಬೋಂದಿತ್ತೇರು 85 ವರ್ಷದ ಪರಬ್ಬೇರ್ಲ ಅಕ್ಲಕ್ಲ ಬೇಲೆ ಮಲ್ತೊಂತೇರು ಇತ್ತ ಅಜಿಪ್ಪ ಕರಿನಗನೆ ಗಂಟು ಬೇನೆ ಸೊಂಟ ಬೇನೆ 85 ವರ್ಷದ ಪರಬ್ಬನಕುಲು ಪೆದ್ದೊಂತೇರು ಬೊಕ ಈ ಅಜ್ಜಿ ಪೆದ್ದ ಒಂದಿತ್ತಿ ನಾವು ಪೆದ್ದ ಈ ಜನ ಅಂಚ ಇಂದು ಪುರ ದಾಯಗಾಂಡ್ ಅಪಘಾತ ಕೃಷಿ ಪದ್ಧತಿ ನಮ್ಮ ಇಲ್ಲದ ಗೊಬ್ಬರ ಪಂಡ ನಮ್ಮ ಕೀದೆಟ್ಟಿತ್ತನ ನಮ್ಮ ಪೆತ್ತ ಬಾಡ್ ನಂಬಿ ಐಕ್ ನಮ್ಮ ಗುಡ್ಡೆಡ್ದುಕೊಂಡು ತನ್ನ ತಪ್ಪು ಬಾರ್ದು ನಮ್ಮ ಎನ್ನ ಪೆತ್ತ ಎನ್ನ ಈರ್ನನಿ ಈರ್ನ ಇಲ್ಲದ ಗೊಬ್ಬರನೇ ಈರ್ ಕಂಡೋಗು ಬಾಡೊಂದಿತ್ತಾರೆ ಈರ್ನ ಇಲ್ಲದ ಗೊಬ್ಬರನೇ ತರಕಾರಿಗೆ ಬಾಡೊಂದಿತ್ತಾರೆ ಅಪಗ ಅವ್ರು ಸಾವಯವ ಗೊಬ್ಬರ ಆದಿತ್ತಂಡು ಗೊತ್ತಾಂಡೆ ಇತ್ತ ಈ ರಾಸಾಯನಿಕ ಬತ್ತಿ ಬೊಕ್ಕ ನಿಗಳಿಂದ ಕಮ್ಮಿ ಮಲ್ತಾರೆ ದುಂಬು ಕಂಡ ಕೊಯ್ದಾಯಿ ಬೊಕ್ಕ ಆ ಒಂದು ಜಿಡ್ಡು ಪೆತನತ ಕೊಯ್ನವು ಜಿಡ್ಡಿ ಎಣ್ಣೆಡು ಬರ್ಪನೆ ಒಡ್ಡು ಒಡ್ಡವ್ವೆ ಐದು ಇಂಚ ಸಾವು ಬುಕ್ಕ ನಿಗ್ಲು ಮರಲೆಲ್ಲಕ ವಾತೇರುವಾರ ಮಾರೆ ಒಡ್ಡುನು ಒಡ್ಪುನು ಅಂದ ಐಕ್ ನಮ್ಮ ಗುಡ್ಡೆಡಿತನ ಅಡರ್ನು ಬಜೌಲೇನು ಪೂರ ಕಜೌಲೇನು ಪೂರ ಒಟ್ಟುಗು ರಾಸಿ ಬಾರ್ದು ಕಂಡೊಡೆ ಪೊತ್ತ ದಾಯೆ ಅವು ಗೊಬ್ಬರ ಆಪುಡು ಆ ಮಣ್ಣು ಬುಕ್ಕ ದಪ್ಪುನಾಗ ಪೊರ್ಲು ಪಂಡ ಇತ್ತ ಗೊಬ್ಬರ ಐಕೆ ಸೂಂಟಾನು ಅನ್ಪಿನ ಈಗ ಅಂಚ ಇತ್ತದಾನೆ ಅಂದ್ರೆ ನಮ್ಮ ಅವೇನು ಉಳ್ಳ ಮಲ್ಪುಜ ಅತ್ತ ನಮ್ಮ ದಾನೆ ಮಲ್ತ ಸುಲಾಬೋಡು ಅವು ಕಲ್ಲು ಸಕ್ಕರದ ಲೆಕ್ಕ ಬರ್ಪುಂಡು ಗಿಟ್ಟೆ ಪೊಡಿ ಮಲ್ತಂದು ದಕ್ಕಡು ಪೊಡಿ ಮಲ್ತಂದು ದಕ್ಕಡು ಐತಿ ಏತ್ ಈ ಸೌಂಡ್ ಗೊತ್ತುಂಡ ಅಂಚ ಅದು ತುಲಿ ಬರಂದ್ನ ಅಲ್ಪ ಅಲ್ಪ ಹೃದಯಘಾತ ದುಂಬು ಕ್ರಿಮಿನಾಶಕ ಮರ್ದು ಬಿಡು ಅಂತಾರೆ ಇದು ಇತ್ತ ತುಲೆಗೆ ಎಡ್ಡೆ ಮುಂಚಿಗ್ಲ ಮಾಡ್ತು ತರಕಾರಿಗಳ ಮಾಡ್ತು ಅಂದು ಎಂಚಿನ ಪೇಣು ಬರ್ಪಣೆಗೆ ಮರ್ದು ಪುರಿ ಬರ್ಪಣೆಗೆ ಮಾಡ್ತು ಆ ಮರ್ದು ಏತ ಇಸೊಂದು ಗೊತ್ತುಂಡೇರೆಗ್ ಈರು ಬರ್ಚಿ ಇತ್ತ ಪಂತಿ ಸೈಯಾಡಂದು ದುಂಬು ಪಂತಿನ ಕೆತ್ತದ ತೋಂತಿನ ಜಾಲ್ದ ಇತ್ತ ಪಂತಿ ಸೈಯರ ನಮ್ಮಂಜಿ ಮರ್ದು ಉಡುಪ ಆ ಮರ್ದದ ಪರಿಣಾಮ ಏತುಂಡು ಗೊತ್ತುಂಡ ಬಂಜಿನಗಳನ್ನ ಗರ್ಭ ಪೋಪಣ ಸಾಧ್ಯತೆ ಸನೆತ್ತ ಬೆತ್ತದ ಬಂಜಿಡು ಕಂಜಿ ಸೈಪುಣ ಸಾಧ್ಯತೆ ಬಂಜಿನಕ್ಕಲ್ನ ಗರ್ಭ ಪೋಪಣಿಗೆ ಗರ್ಭಪಾತ ಬಂಜಿನಕ್ಕಲ ಅತ್ತನ್ನಕ್ಕಲ್ನ ಕಕ್ಕಲ್ನಾಗಲ ಗರ್ಭಗ ಪೆಟ್ಟು ಬೂರ್ನು ಮಾರೆ ಅಂಡ ಗೊತ್ತಂಡ ಕರ್ಬೋಡ್ ಬಿಟ್ಟು ಕರ್ಬೋಡ್ ಗರ್ಭಡು ಪಂತಿ ಸೈಯರ ಬುಡ್ನ ಮರ್ದಡು ಬರ್ಸ ಬರಿಯರ್ ದುಂಬಾ ನಾವು ರಾತ್ರಿ ಬೈಯಾಗ ಬಿಡ್ಪುಂದೆ ರಾತ್ರಿ ಇಟ್ಟು ಸಂಚಾರ ಮಲ್ಪೆರಲ್ಲಿ ಕತ್ತಲಿ ತೋಜರಲ್ಲಿ ಅಂಚತ್ತವು ಅವು ಕರೆಂಚುಡ ಮರ್ದು ಬುಡಿ ಬೆಟ್ಟು ನಮ್ಮ ಇಟ್ಟು ಬೋತು ಕಾರ್ದಿ ಅಂಡ ನಮ್ಮ ರಾತ್ರಿ ರಾತ್ರಿ ಕರೆಂಟ್ ಕರೆಂಟ್ ಒಡೆಜನ್ ಸನ್ನಿವೇಶ ಮಕ್ಕಳು ಮಲ್ಲ ಒಂಜಿ ಧಾರಾವಾಹಿ ಲೆಕ್ಕ ಎನ್ನ ತಿಗಲ್ದ ಕಟ್ಟ ಅಂಚಾದಿ ಅನ್ ನಿಕುಲ ದಯಮಲ್ತ ಮನ್ಪುನು ಬೇವುದೆಣ್ಣೆ ಬಿಡ್ಲೆ ನಿಗಲ ಆಯ್ನಾತ್ ಬೇವುದೆಣ್ಣೆ ಕೆಲೆಂಜಿಪುರ ಬರ್ಪಣೆಗ ತಂದಿಕ್ಕಪುರ ಬೊಕ್ಕ ಇಲ್ಲಲ್ದ ಗೊಬ್ಬರ ಬಾಡ್ಲಿ ರಾಸಾಯನಿಕ ಬಳಕೆಯನ್ನು ಕಮ್ಮಿ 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 ಮಲ್ತೊಂದು ಅಲಕ್ಕ ಮಣ್ಣು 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 ಸೇರವೆ ನಿನ್ನ ಮೋನಿನ ತೂಲ ಗೋಣಗೇಡಿನ ಮೊನಕೆ ಕಣ್ಣುದಾತಿನ ಗೇಣ ಮೂಲ ರಾಸಾಯನಿಕ ದಾನೆಯ ಇಂದು ಎಂಚಿನ ನೆನತೆ ಎಂಕ್ಲ ಈತ ಮರಳಿಗಿರ ದಾಯ್ತದ ನೆನತೆ ಎಂಕ್ಲದನೆ ಮಂಗನಕಲ್ ಮಂಗನಕಲ್ ಅಂದ್ರೆ ಕಂಡೋಡು ಎಂಜಿನ ಕಂಡೋಡು ಕೊಯ್ಯೊಂದಿತ್ತೇರಿ ಅವು ಮಲ್ತೊಂದಿತ್ತೇರಿ ಈ ಈ ಪ್ರಾಯ ಈ ಜುವಗು ಏತ್ ಪ್ರಾಯ ಗೊತ್ತನೆ ಬಕ 85 ವರ್ಷ ಅಲ್ಲ ಎಂಚ ಉಲ್ಲೇ ಇರ್ತಲ್ಲ ಆಡೆಗೆ ನೀನ ನಾಲ್ ಮಾಡಿಕೆ ಮಲ್ತದ ಆಡೆಗೆ ಕೀಸೇಡ್ ದಿನ ಒಂದು ಪೋವ ಗೊತ್ತನೆ ನೀ ಎಂಜಿನ ಎಂಚಿನ ಎಂಜಿನ ಮಂಡ ದುಂಬು ಮತ್ತೆ ಎಂಚತ್ತುಂಡು ದುಂಬು ಎಂಜಿನ ದುಂಬು ಆರೋಗ್ಯ ಇತ್ತುಂಡು ನಮ್ಮ ಸಮಾಜ ಸಂಬಳ ಎತ್ತುತ್ತುಂಡು ದುಂಬು ಸಂಬಳ ಎತ್ತುತ್ತುಂಡು ಸಂಬಳ ಕಮ್ಮಿ ಇತ್ತು ಏತಿತ್ತು ಖರ್ಚಿಲ ಕಮ್ಮಿ ಇತ್ತು ಅಂದ ಈ ಐಂದೇ ಪನ್ಪುಜ ಸಂಬಳ ದುಂಬು 1,500 ಕೊರ್ರಲ್ಲ ದುಂಬು ಬಿರತು ಅಂತ 1,500 ಪ್ರಶ್ನೆ ಇತ್ತು ದುಂಬು ಏತಿತ್ತುಂಡು ಬೊಕ್ಕ ನಾಲನೆಗೆ ನಾಲ್ ಮುಡಿ ಅರಿತಿಕೊಂದು ಒಂಜಿ ಸೇರ್ ಅರಿಕ್ಲ ಒಂಜಿ ತಾರ ಇಡ್ಲ ಬೆಂದು ಅಂತ ನಾಲನೆಗೆ ನಾಲ್ ಮುಡಿ ಅರಿ ಅಪಗ ಕೊಯ್ಲಿಗೆ ನೇಜಿಗೆ ಪೂರ ಸಂಬಳ ಇಜ್ಜಾಂಡ್ ಅರಿ ಅಂದ ಅರಿ ಬಾರಿ ಅರಿ ತರಕಾರಿ ಕೊರ್ತುಂಡ ಯಾಬೇದು ಅಂದ ಇತ್ತ ನಾಲನೆ ಉಂಡ ನಾಲನೆ ಉಂಡಯ ನಾಲನೆ ಉಂಡಯ ಇದ್ಯತ್ತ ಈ ದುಂಬು ಅಂಚತ್ತನ ದುಂಬು ಇಂಚತ್ತನ ಮನ್ಪತ್ತ ಐದು ಬುಕ್ಕ ಇಂದು ಇತ್ತದ ಪರಿಸ್ಥಿತಿ ಇತ್ತ ಸಂಬಳ ಏತಂಡ ಐನ್ ಮನ್ಪ ಐನ್ ಮನ್ಪನ ಅಂದ ನರಮಣಿ ಮಧ್ಯಾಹ್ನ ಮುಟ್ಟ ಬತ್ತನ ಇತ್ತ ಎನ್ಮನುದು ಕೊರಡ ಗೊತ್ತ ನನಗೆ ಗೊತ್ತನೆ ದುಂಬು ದುಂಬು ಮಲ್ತಲಕನೆ ಮಲ್ತದು ದುಂಬಾಯಿನ ಕೃಷಿಯಾನ ಐಟ ಅಸಲಾಪುಜಿ ಐನ ದಯ ಪನ್ ಪೂಜಾರಿ ನಿಕ್ಲಿ ಎಂಜಿನ ಎಂಜಿನ ಬನ್ನಿ ಆಟದ ಆಟನೆ ಕಾಲ ಮಿತಿ ಆತಡು ಆಯ ಕುದ್ಯಾಡಿ ದಯವರಿ 3000 ಅನ್ಪಿ ಮರ್ತ ಗೊತ್ತುಂಡ ಗೊತ್ತನೆ ನಿನ್ನ ಎಂಜಿನ ಸಾಯುವ ಕೃಷಿ ಪದ್ಧತಿ ಸಾವಯವ ಪದ್ಧತಿ ಇತ್ತ ಎಂಕ್ಲ ಸರಿ ಎಂಕ್ಲ ರಾಸಾಯನಿಕ ಬುಡ್ಪ ಎಂಕ್ಲ ಅವು ಬುಡ್ಪ ಇಂದು ಎಂಜಿನ ಕರೆಂಟ್ ಮರ್ದು ಬುಡ್ಪ ಕರೆಂಟ್ ಕರೆಂಟ್ ಮರ್ದು ಬುಡ್ಪ ಅವು ತಿನ್ಪ ಅಂದು ತಿನ್ಪ ಸರಿ ಅನ್ನಿ ಇತ್ತೆ ಮಾತ ಸಾಯುವ ಸಾಯುವ ಸಾವಯವ ಅವೇ ಸಾಯುವನೇ ಪರ್ಪುಣ್ಣ ಸಾವಯವ ದಯಬಂಡ ನಮ್ಮ ಬದುಕುನ ಏತು ದಿನ ಮುಖ್ಯ ದಿನ ಆರೋಗ್ಯಕರವಾದ ಬದುಕೊಡು ಅಣ್ಣ ಈರೆಂತೆ ಒಟ್ಟು ತೂಕುಂಡ ಇರು ಏತುಪ್ಪರ್ ಇರ್ನ ಕುಂಟು ಸಮೇತ ತೂಕುಂಡ ಏತುಪ್ಪರ್ ಅಣ್ಣ ಇರು ಸುರುಕು ಸಾವಯವ ತಿಂದ ನಿನ್ನ ಜೂವ ಎಂಚೊಂಡು ಆರೋಗ್ಯ ಉಂಡು ಆರೋಗ್ಯ ಆರೋಗ್ಯ ಸಾವು ನಿನ್ನ ಕುಲ್ಲುಂಡ ಲಕ್ಕದಂತ ಎರಡು ಜನ ಬೋಡು ಅಂಚಿಡೋರಿ ಇಂಚಿಡೋರಿ ಏರ್ ಬನ್ನಿ ತೂಪೆ ಗಂಟು ಬೇನೆ ವಾಮೇಟ್ ಮುಟ್ಟುಂಡಲ ಎಲ್ಲುವೆ ತಿಕ್ಕುನು ಮಾರ ಕುಡ ಬಾರಿ ಪಾತೇರ್ಬಿ ಬಾರಿ ಪಾತೇರ್ಬಿ ನಕ್ಕುರಿಜ್ಜಿ ನಕ್ಕುರಿಜ್ಜಿ ನಿನರ್ದ ಮಲ್ಲ ನಕ್ಕುರ್ದ ಹೇಗೆ ನಕ್ಕುರು ನಕ್ಕುರು ಎಂಚಿನಿಗೆ ನಿಕ್ಕೆ ಗಾಳಾಡಿಯರುಂಡ ನಕ್ಕುರು ನಿಗ್ಲಿಗೆ ಏನ್ ಬಂದ್ಬಿಡು ವಿಶ್ವಾಸ ಇದ್ದಾರ ಎಲ್ಲಂಜಿ ರೈತ ಭವನ ಬಲಿ ರೈತ ಭವನ ಅನುಭವಿ ಕೃಷಿಕರು ಏರಿಯಾ ನಿನ್ನ ಅನುಭವಿ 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 ಎಂಕ್ಲೇರ್ದ ಮಲ್ಲ ಅನುಭವಿ ಏರಿ ಅನುಭವಿ ಏರಿ ನಿಕ್ಲು ಪನ್ಪ ನಿಕ್ಲು ಪನ್ಪಾರು ಅವು ಮಲ್ಪೋಡು ಉಂದು ಮಲ್ಪೋಡು ಪನ್ಪಾರತ ಪಾಡೋಡ್ ಮಂದು ಮುಲ್ಪ ಎಂಕ್ಲ ಕಮ್ಮಿ ಅಸಲಿಟ್ಟು ಹೆಚ್ಚ ಫಸಲ್ ಫಸಲ್ ತಿಕ್ಕೊಂಡು ಇಂಜ ಲಾಭ ತಿಕ್ಕೊಂಡೇನೆ ತೂಪನೆ ಈ ಅಂಡಲ ಧರ್ಮಗೂ ಬರ್ಪಾನೆ ಇಡೇ ಈ ಧರ್ಮ ಬರ್ಪಣೆ ಬರ್ಪಣೆ ಧರ್ಮ ಬರ್ಪ ಜೊತೆ ಈ ಧರ್ಮ ಬರ್ಪಣ ಒಟ್ಟು ಕೇರಳ ಬತ್ತನ ತಿಂದಿನೇನು ಕೊರ್ಪಣೆ ತಿಂದಿನೇನು ಕೊರ್ಪಣೆ ಕೊರ್ಪಣೆ ಆರ್ನ ಗಾಡಿ ಬತ್ತಿದೆ ಮುರಾನಿ ವರಿ ಸೀದಾ ಬತ್ತೊಂದು ಅನ್ನೆ ಕೊರ್ಪಿರೋದು ತೇನೆ ಕೊಡ್ತಾರೆ ಕೂಡ ಮುರಾನಿ ಮುಟ್ಟ ಕಮ್ಮಿ ಗೊರಂತನೆ ಬೆದಂ ಪಾತೇರ್ದು ಐನ್ಲ ಹೆಚ್ಚ ಗೊರ್ರ ಶುರು ಧರ್ಮ ಅರ್ಪಣ ಅತ್ತತ್ತ ಈಗ ಬರ್ಪಣೆ ಸಂಪಾದನೆ ಬಂಜಿದ ಬಡಿಕೆ ಬಂಜಿದ ಬಡಿಕೆ ಗೊತ್ತಾನ ಎಂಕಲಲ ಮಲ್ಪುನು ಬಂಜಿದ ಬಂಜಿದ ಪ್ರತಿ ಒರಿಲ ಈ ಲೋಕೊಡುಪುನೆ ಪ್ರತಿ ಒರಿಲ ಆಯನ ಲಾಭನೆ ತೂಪುನ ಪೆರಡೆ ಒಕ್ಕುನೆ ಕಿನ್ನಿದ ಅಡಿಕೆ ಗೊತ್ತಾನ ಈ ಎಂಕಲ್ನ ಮೂಲ ಅನಿ ಜೀಲೆ ಕೆತ್ತಡಿಗೆ ಯಾನು ನೋತನ ಬುಕ್ಕಾಯ ಜೋಕುಳು ನೋತ ಯಾನ ಆಕುದುವೆ ಮಗ ಆಕಂಡ ಈ ಸೈಪ ಸೈತನ್ನಾಂಡ ಸೈಯಾಡು ತೊಂದರೆ ಸೈಯಾಡು ಸೈಯಾಡು ತಾರದ ತೆಲುಗು ಎಂತ ಆಗಿ ಸಾವಯವ ಗೊಬ್ಬರ ಹೊಡತ ಕುರಿಯಾಡು ಇಂಬಿಯನೆಟ್ ಸಾವಯವ ಆವಂದು ಇಂಬಿಯನೆಟ್ ತಾರೆದೈ ಸೈಯು ಅಂತ ಎಡ್ಡೆಡ್ ಪನ್ಪೆ ನಕ್ಕುರು ಬತ್ತಲೆಕ ಪೋಯ ಆಮೇಲೆ ಇರ್ನೋಪ್ಲಿ ಇರ್ನೋಪ್ಲಿ ಅಜ್ಪುರ ಸೊರ್ದಕ್ಕ ನ್ಯಾಯಾಲಯಕ್ಕೆ ಪೋಯರ ಗಿರಿನ ದಾಲ ಈರೊಂದು ಐದು ಬಂಡಿದ ಇಲ್ಲ ಬಾಕಿ ಇಲ್ಲ ಬಾಕಿ ಬಾಕಿ ಇಲ್ಲ ಬಾಕಿ ನಿನ್ನ ನಡಪುರು ಪತ್ತೊಂದು ನಕ್ಕುರು ಪತ್ತೊಂದು ತೋಡ ಬರಿಕ್ ಪೋಯ ಪೋಯ ಅವಯವ ಮುಜುಗಾಸ ನಡಪ ನಡಪು ಅವಯವ ನುಂಗೆಲ್ ಕೊಲ್ಲತಾರುತ್ತ ಲೆಕ್ಕ ಉಲ್ಲೇ ಸೈಪೇರು ಕೂಡ ಇಸಾ ಬಾಪುಂಡು ಇಸಾ ವಾಡೆ ಬಾಪುಂಡು ಈ ಬಯ್ಯ ನಿಂಗ ಬಾಪಗ ಇಸಾ ತಮುರ್ತ ಬಾಪುಂಡು ಸಂಘಟನೆಗೆ ದೂರ ಓ ದೂರ ಸಂಘಟನೆ ನಿನ್ನ ಪೊಪ್ಪಲ್ಲ ಒಂಜಿ ಸ್ವದೇಶಿ ಒರಿಪುಗ ಸ್ವದೇಶ ನಮ್ಮೊಂಜಿ ಸಾವಯವ ಮಲ್ಪುಗ ಒಂಜಿ ವಿಷಮುಕ್ತ ಸಮಾಜ ಒಂಜಿ ರಾಸಾಯನಿಕ ಮುಕ್ತ ಕೃಷಿ ಮಲ್ಪುಗ ನಿಕ್ಲೆಗ್ ಸ್ವದೇಶ ಹಲ್ಲೆ ಮಲ್ಪುವ ನಿಕ್ಲೆಗ್ ಸ್ವದೇಶದ ಬಯ್ಯ ನಿಂಗನಾಗ ವಿದೇಶದವ ಯಾವ ಸ್ವದೇಶದ ನಿಂಗ ಸ್ವದೇಶಿ ನಿಕ್ ಸ್ವದೇಶಿ ಸ್ವದೇಶಿ ವಿದೇಶದ ಬುಡ್ದು ಹೋಯ್ನ ಭಾಷೆ ಆಪಣೆ ಭಾಷೆ ಆಪಣೆ ಭಾಷೆ ಆಪಣೆ ಸ್ವದೇಶಿ ವಾದೇಶದ ಶೈಲಿ ಸ್ವದೇಶಿಯ ಒಂದು ಒಂದು ಸ್ವದೇಶಿಯ ಖಾದಿ ಸ್ವದೇಶಿ ಖಾದಿ ಸ್ವದೇಶಿಯ ಸ್ವದೇಶಿಯ ಒಂದು ಸ್ವದೇಶಿಯ ಸ್ವದೇಶಿಯ ಭಾರಿ ಸ್ವದೇಶ ನಿನ್ನ ಕುಜಾಲು ಕುಜಾಲು ಸ್ವದೇಶಿ ಅವು ಟೊಪ್ಪಿದಿವರೆ ಇಪ್ಪಿ ಲೆಕ್ಕ ಮಲ್ತದ ನಡಪು ಕೆಪ್ಪಿ ಲೆಕ್ಕ ಮಲ್ಪ ಓ ನಡಪು ನಡಪ ಇನ್ನ ಮಂಡೆ ಚಿಪ್ಪಿ ಲೆಕ್ಕ ಹೋಗುತ್ತದ ಕುಡ ಕುಡ ಕೆಕ್ಕಿಲಿಗೆ ಪಿಲಿತ ಉಗುರು ನೀ ಪಿಲಿತ ಉಗುರು ಅವು ಸ್ವದೇಶಿ ಅಂಬೆ ಅವು ರಾಷ್ಟ್ರೀಯ ಪ್ರಾಣಿ ರಾಷ್ಟ್ರೀಯ ಪ್ರಾಣಿ ಅವು ಪಿಲಿತ ಉಗುರು ಇದು ಪಿಲಿಯತ್ತು ಬಕ ಇದು ಪಿಲಿತ ಉಗುರ್ದಲ್ಲೇ ನಾವು ಬೇತ ದೆತ್ತೊಂದು ಹೋಯ್ತಾವು ಹೋಯ್ತಾ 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 ಮಗಲಿ ಮರತ್ತ ಬಲ್ದು ಗೋಡೆ ಹಾಕಡು ಸುಣ್ಣದ ಸುಣ್ಣ ಸುಣ್ಣ ಕಿರೆಪು ಕಿರೆಪು ಕಿರೆತ್ತು ದೆಪ್ಪು ದೆಪ್ಪು ಸುಣ್ಣ ಕಿರೆತ್ತು ಉಂಡು ಉಂಡು ನಿಮ್ಗೆ ಗೊತ್ತು ಎಂಗ್ಲೇ ಗೊತ್ತು ನಡಪು ಓ ಮುಜಿಕಾಸ್ತಾಯ ಒರ್ಲಬಾರ್ದೆ ನಮನಿ ಮುಲ್ಪತ್ ಕೃಷಿ ಭವನದ ದೂರ ತೋಜಿನ ತಾಜಪ್ಪೆ ಮಗ ನೀನಾನೆ ಕೆಬಿತ್ತ ಕೂಡ ಕೆಬಿತ್ತ ಬಲ ಇದೆಯಲ್ಲ ಕೆಬಿತ್ತ ಕಂಡು ಪಚ್ಚಾಲಿಯೇ ಕೃಷಿ ಭವನಲ್ಲಿ ಬಿತ್ತು ದಿಕ್ಕ ಬಿತ್ತು ನಿನ್ನ ನಿಕ್ಕು ಬಿತ್ತು ನಿನ್ನ ಬಿತ್ತು ನಿತ್ತಂಡ ಬಿತ್ತು ಹೋಯ್ತದು ಅಮ್ಮೇರೆ ಮಾರ್ಲಿ ವಿಷಯ ಅಂದ ಜನ ಪಂಡು ಆಯ್ ಪಣ್ಣ ವಿಷಯ ಅನ್ನಲ್ಲ ಆಂಡ ನಮ್ಮ ಸಾಲುನು ಸಂದಾಯರಿ ಬಿವರ್ಪೆ ಅಂದ ಮಾರ ಬೊಕ್ಕ ಬಾತೆರ್ರೆ ಮಲ್ಲ ಮಲ್ಲ ಬಾತೆರೆ ಸಯ್ಯ ಊರ ಮಲ್ದೆ ಪಾಲು ಉಡಿಗಿರಿಗೆ ಉಂಡು ಸಾಲು ಮಿನ್ಕು ಬೊಲ್ಪು ಜಾಲ ತುಲಿಯಾ ಪಾರ ಕಾಪು ನಕುಲು ಆತೋರ ಮೀಸೆದಕುಲು ಬಾರಿ ಬಿದ್ದು ಗೇಲು ಗೆಲ್ಮೆನಾ ಪುಟ್ಟು ಪರ್ಪದ ಆ ಗೌಜಿ ಗೆಲ್ಮೆನಾ ಸಾರ ಮಂದಿಗೆ ಮುಲು ಬಾರಿ ತಮ್ಮನ ಕೋರಿ ಕೈದಿನ ಪಜಿಮೀನು ಕೈದಿನ ಕರವು ಪಂಚಿಡಿ ಆ ಕಾಯಿ ಕಜಿಪೆನ ಹುಟ್ಟು ಪರ್ಬದ ಆ ಗೌಜಿ ಗೆಲ್ಮೆನ ಸಾರ ಮಂದಿಲಿ ಮುರುಬಾರಿ ತಮ್ಮನ ಕೋರಿ ಕೈದಿನ ಪಜಿಮೀನು ಕೈದಿನ ಕರವು ಪಂಚಿಡಿ ಆ ಕಾಯಿ ಕಜಿಪೆನ ಊರ ಮಲ್ದೆ ಪಾಲೆ ಹುಡುಗಿರಿಗೆ ಸಾಲೆ ಊರ ಮಲ್ದೆ ಪಾಲೆ ಹುಡುಗಿರಿಗೆ ಸಾಲೆ ನಿನ್ಕ ಬೊಲ್ಪು ಜಾಲು ತುಲಿಯಾ ಪಾರ ಕಾಪು ನಕಲು ಆ ತೋರ ಮೀಸೆದಕುಲು ಪಾರ ಕಾಪು ನಕಲು ಆ ತೋರ ಮೀಸೆದಕುಲು ಬಾರಿ ಬಿಲ್ತು ಗೇಲು ಗೆಲ್ಮೆನಾ ಪುಟ್ಟು ಪರ್ಬದ ಆ ಗೌಜಿ ಗೆಲ್ಮೆನಾ ಸಾರ ಮಂದಿಲಿ ಮುರುಬಾರಿ ತಮ್ಮನ ಪುಟ್ಟ ಪರ್ಬದ ಆ ಗೌಜಿ ಗೆಲ್ಮೆನ ಸಾರ ಮಂದಿಗೆ ಮುಲುಬಾರಿ ತಮ್ಮನ ಬಾರಿ ತಮ್ಮನ ಮುಲುದಾರಿ ತಮ್ಮನ ಪದ ಮಾತು ಬಂಜಿ ದಿಂಜಿನ ಪದ ಅದಾ ಲೆಕ್ಕ ಏತು ಬರೆಪೇರಿಂದ ದೇವೇರೇತು ಓಡ ಹೋಯ್ಕಿ ವರೆಪುನೆ ಅತಾತಿ ವಿಷಯ ಬಂದ ಏರು ವರೆಪುನೆ ಏರಲ್ಲ ಬರೆಪಿನಕಲು ಬರೆಪುನಕಲು ಬರೆದೇತಾರ ಬಂಡನೆ ಬದ್ಯ ಆಯ್ತು ಗೊತ್ತದೆ ಅವತ್ತಿ ಬಾರಿ ಬಾರಿ ಗೌಜಿ ಬಾರಿ ಗೌಜಿ ಬಾರಿ ಗೌಜಿ ಉನ್ನೊಂದುರ್ಲೇರು ತಿನ್ನೊಂದುರ್ಲೇರು ಯಾನೆ ನಿಕ್ಲೆಗೆ ಗೊತ್ತಾಯಿರವಲ್ಲಿ ನಿಂಚೆನೆ ಬತ್ತದ ಬೋಲೆ ನಿಲ್ಲ ಇದೆ ಪಂಡನಿ ಒಂಜಿ ಆತ್ಮೀಯತೆ ಬೋಡು ನಂಗೆ ಉದ್ದೇಶದಾದ ಬರ್ರ ಒಂದಿನ ಉದ್ದೇಶದಾದ ಮಂಡ ಎಂಕ್ಲ ಲೆಕ್ಕೋಡ್ ದೆಚ್ಚ ಬೇರೆ ವರ್ಪ ಇರಗ ನಿಕ್ಲೆ ಸಾಧಾರಣ ತಿಂಗಳೊಡೆ ಎಂಕ್ಲನ ತರಕಾರಿ ಏತ್ ಬರ್ಪುಂಡು ಇರನ ವೈಟಾತ ಎಂಜಿನ್ ಇತ್ತಲ್ಲ ನಿಕ್ಲಾಡೆಗತ್ತ ತುಲ ಅವಲ ಅವಲು ಮತ್ತ ಬೊಲ್ಪು ಬತ್ತದ ನಿದಾಯಿ ಬೊಲ್ಪು ಬತ್ತೊಂದುಂಡು ಅವಳು ಮತ್ತ ಒಂಜಿ ಆತು ಬಿನ್ನೇರು ಮತ್ತ ಬರಂದುಲ್ಲೇರು ಫೋನ್ದುಲ್ಲೇರು ದಾಯಿ ಮತ್ತ ಬಲ್ಪು ದರಿಟ್ಟು ಕುಲುದೇರು ಬೊಲ್ಪು ದರಿಟ್ಟು ಕುಲುದೇರು ಬೊಲ್ಪು ದರಿಟ್ಟು ಕುಲುದೇರು ಅವಳು ತಿನ್ನೊಂದುಲ್ಲೇರು ತಿನ್ನೊಂದುಲ್ಲೇರು ಅವಳು ಮತ್ತ ವ್ಯವಸ್ಥೆ ಆವೊಂದುಂಡು ದಾದ ಒಂದು ವಿಷಯ ಎಂಜಿನ ಲೋಕಲಬರು ಸುಮಾರು ತೋಜುವ ಎನ್ನ ಮಗನ ಪುಟ್ಟುನ ಪರ್ಬ ದಿನ ಇನಿ ಈರೆಗೆ ಇನಿ ಮಗೆ ಬುಟ್ಟಿನ ಇನಿ ಅತ್ತಿ 15 ವರ್ಷ ಮಗನ ಬುದಾರ ಪುಟ್ಟುವ ಅತ್ತಿ ಬೇರ್ನ ಮಗನ ಪುಟ್ಟುನ ಪರ್ಬಗೆ ಅಂಚ ಅತ್ತು ಪುಟ್ಟುನ ಪರ್ಬತ್ತು ಪುಟ್ಟುನ ದಿನತ್ತ ಒಂಜಿ ಸಂಭ್ರಮದ ಆಚರಣೆ ಓ ಹುಟ್ಟುಹಬ್ಬ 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 ಅಂಚ ನಿಕ್ಲೆ ಮತ್ತೆ ಬರ್ರೆ ಅಂತ ನಾನು ಗೌಜಿ ಬೋಡಾಯ್ನಾಥ್ ಪರೋಲಿ ಬೋಡಾಯ್ನಾಥ್ ತಿನ್ನೋಲಿ ಪರಿಮಳ ಬರ್ಪುಜ ಪರಿಮಳ ಬರ್ಪುಜ ಎತ್ನೇ ವರ್ಷದ ಬರ್ತದೆ ಬತ್ತದೆ ಏತನೇ ವರ್ಷದ ಅಂದ್ ಮಗೆ ಭೂಮಿಗೆ ಬತ್ತದೆ 15 ವರ್ಷ ಅಂದ್ ಪುಟ್ಟುದು ಏತನೇ ವರ್ಷದ ಬತ್ತದೆ ಬತ್ತದೆ ಏತನೇ ವರ್ಷ 15 ವರ್ಷ 15 ವರ್ಷ 15 ವರ್ಷದ ಬತ್ತದೆ ಅವ ನಿಕಲ್ ಏಪಲ ನಮ್ಮ ಈ ಸಂಬಂಧ ಇಂಚನೆ ಬೋಡು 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 ಕಾಳಿಯನ್ನ ಮಗನ ಪುಟ್ಟನ ಹೊರಬೋಗೆ ಮಾತ್ರ ವೈದ್ಯನಿಂದ ಎಲ್ಲ ನೀರ್ನ ಮಗನ ಮದುಮೆಗ್ಲಾರಪ್ಪ ಹೆಂಗ್ ಗೊತ್ತುಂಡು ಈ ಪಂತಿನಿದಾದ ಹೆಂಗ್ ಗೊತ್ತು ಯಾನ್ ನಿನ್ನಿ ಕೊಡೆ ದೂಪಿನ ಎಂಜಿನ ಪನ್ಪಂದ ಹೆಂಗ್ ಗೊತ್ತು ಈ ಕಾಲು ಒಂಜೇ ವಿಚಾರ ದುಂಬುದಿ ಒಂದು ಪಾತ್ರ ಬರನೆ ಗುಲ್ಲೆ ಅಂಚನೆ ಪರಂದೆಲ್ಲ ಗುಲ್ಲಿಯರ ಬಲ್ಲಿ ಬೋಡೈನ ಆತದಿ ನೋಡು ಎಂಚಿನ ನಾಮೋಸು ಮಲ್ಪರ ಬಲ್ಲಿ ಬಾರಿ ಒಂಜಿ ಸೇತಿ ಇನಿ ಈ ಜನಕ್ಕೂ ತರಕಾರಿ ಐತಿ ಇನಿ ತರಕಾರಿ ಆ ಜನ ತಿನ್ಬುಜಿ ಇನ್ ತರಕಾರಿ ಅಂಗಾರೆ ತಿನ್ಬುಜಿ ಅಂಗಾರೆ ಅಂಚ ಬುಡೋಲಿದ ಅದ ಪುಂಡ ಬುಡೋಲಿ ಆನ್ಲ ಬೊಚ್ಚಿ ಅತ್ತ ಆಂಡಲ ಉಂಡತಿ ಅಂಚಿನ ಕೋರಿ ಮೀನ್ದೆರ್ ಇತ್ತಿನ ದೆಚ್ಚ ಜನ ಇಂಚಿ ತರಕಾರಿ ದಲ್ ಪುಳ್ಳಿರು ಅಂಗಾರೆ ಅಂಗಾರೆ ಐನೇರ್ದ ಅದು ಯಾನ್ಲ ಒಂಚೂರು ಆಲೋಚನೆ ಮಲ್ತ ಜೈನ್ ದುಂಬು ಬೀರ ತೂಜಿ ಯಾನು ಪುರ್ಸೋದ್ರು ಇತ್ತಿನ ಅಂಗಾರೆ ಅಂಚ ಅದು ಪುನಃ ನಿಕ್ಲ ಮಾತ ಇನ್ನೇ ಪುರ್ಸೋದ್ರು ಪರದ ನಿಕ್ಲ ನಿಕ್ಕದಾಲ ಬೇಜಾರಿಜ್ಜಿ ಯಾನ್ ಬರೀ ಇಟ್ಟು ತರಕಾರಿದ ಉಂಡತ್ತ ಐಟೆ ಬೋದ್ರ ಅಡ್ಡು ಉಂಟು ಅವನಂತ ಉನ್ನೊಂದು ಪಿದಾರ್ಗಣ ಪುಟ್ಟು ಪರ್ಬೋದ ಆ ಗೌಜಿ ಗಲ್ಮೇನ ಸಾರ ಮಂದಿಗೆ ಮುರುಬಾರಿ ತಮ್ಮನ ಕೋರಿ ಕೈದಿನ ಪಜಿ ಮೀನು ಕೈದಿನ ಕರವು ಬಂಜಿಡೆ ಆ ಕಾಯಿ ಕಸ್ಪೆನ ಕೋರಿ ಕೈದಿನ ಪಜಿ ಮೀನು ಕೈದಿನ ಕರವು ಬಂಜಿಡೆ ಆ ಕಾಯಿ ಕಸ್ಪೆನ ಜೋಲ ಕಾಯ್ತಿನ ಆ ಲಾಂಬು ಕಾಯ್ತಿನ ಆ ಬದನೆ ಕಾಯ್ತಿನ ಆ ದಾಯ ಕಾಯ್ತಿನ ಆ ಇಂಡಿಯ ಕಾಯ್ತಿನ ಏರ್ ಕಾಯ್ತಿನ ನಮ್ಮ ಕಡೆ ಏರ್ ಕಾಯ್ತಿನ ಅನ್ನದಾನೆ ಯಾನು ಪಂಡ ಮಾತಾ ಉಸ್ತುವಾರಿನ ಎನ್ನ ಬುಡದಿಗೆ ತುಯ್ಯರೆ ಬಂಗಾಪುಂಡು ಕೋರಿದ ಕೋರಿದ ಆ ಲಾಂಬುದ ಲಾಂಬುದ ಲಾಂಬು ತೆಗೆದು ಕೋರಿದ ಅಲ್ಪ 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 ಆಮೇಟ್ ಆಮೇಟ್ ಪಚ್ಚೆದ ಎಡೈಜ ಅವು ಕುಶ್ ಕುಕುಟ ಕುಕುಡಾಂಡ ಕುಕುಡಾಂಡ ಎಡ್ಡೆ ಎಡದ್ಯಾ ಕುಕುಟಾಂಡ ದಾದಾ ಮತ್ತು ಉಂಡುದ ಬೆಟ್ಟಿಗಾರೆ ಉರ್ಲಿಕ್ಕೆ ಮದ್ದಲೆ ಬೋಡ ಮದ್ದಲೆ ಕೊಚ್ಚಿ ಬಗ ಮುಲ್ಪ ನಿಕಲ್ನ ಬೆಂದ್ರು ಅನ್ಕೊಂಡು ದಾದಾ ಮೀತು ಜರ ಮೀತೆ ಬತ್ತ ಇತ್ತ ಒಲ್ಪ ಒಲ್ಪ ಬೆಂದ್ರು ಅಲ್ಪ ಮೂಲೆ ಇಂಚ ಬತ್ತ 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 ಎಂಚಿನ ಮರ ಕಾಳಿ ತೋಜಾದ ನೀ ಮಾತ್ರ ಓಳುಂದಲ ಕೇಂದು ಜಾಜನ ಅಂದಂದಾತ ಪೋಯ ಅರ್ಥ ಬರ್ಪೇರ ಅರೆ ಗೊರರ ಉಂಡು ನಿಕಲ್ ಆಪೆದ ವೇಟ್ ದಿನೇರ ಬೋತು ಜರ ಅವಳು ತೂಡ ನಿನ್ನ ಜೀವಮಾನೋಡ ಇದ್ದಿದ್ದು ಪೈ ಅಂದ ದಾದಾ ಬೇರೆ ದಾದಾ ಈ ನಮ್ಮನೆ ಸಾರತ್ತೆ ಎಂಚ ಈರೆ ಒಂದು ಬೆಂದಿರೋಳು ಒಂದು ಕೇಂಡಾರು ದಾದಾ ಬೆಂದಿರು ರೀತಿನ ನೀರುಂಡ ನೀರು ದಾದಾ ನಿಕ್ಕ ದಾದಾನ ಒಂಜಿ ವ್ಯವಹಾರ ಬೇತೆ ಹಚ್ಚಿನ ರೀತಿ ತೋಜೊಂದು ಯಾನೇರು ಬೆಂದಿರ್ಗ ಪೋನಾಗ ಒಲ್ಲ ಈರು ಅಲ್ಲಿರ್ದು ಹೋಯ್ತಿನಾರು ಒಲ್ಲ ವಾಸ್ತು ಸಮ ಇಜ್ಜಿಂದ ಮನ್ಪರ ಅಂದಿನ್ನೆ ಓ ಬಂಜಿದಲೈ ಬಂಜಿದಲೈ ಅದೇ ಬನ್ನಿ ಬನ್ನಿ ಒಂಜೆ ಪುನಃ ಒಂಜೆ ಪುನಃ ಅಲ್ಪದಲ್ಲ ಸಾಲು ಉಂಟುದಿರಿ ಜನ ಉಳ್ಳೇ ರೀತಿ ಅಲ್ಪ ಯಾನೆ ಆಪೆದಮೆ ಯಾನೆ ಎಂಬ್ಯಾ ನಿನ್ನ ಬುದಾರಿ ಎಂಚ ಎನ್ನ ಬುದಾರಿ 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 ಯಾ ದಾದ ಇರಿ ಕೆದುಕುಲಾಗ್ಯಾರ ಬೈದಿನ ಓ ಮೇರೆ ಯಾನ್ ಒಂದು ಲಾಂಬುದ ಬಡ ಬಡ ಬೈತೇನೆ ಗುಡ ಗುಡ ಬಿತ್ತಲು ಗಡಿಬಿಡಿ ಮಲ್ತೊಂದು ಮಡ ಮೈಲಿಗೆ ಗುಡಿ ಬರದಾದರೆ ಬಡ ಬೇರಾವದು ಬಡ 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 ಅವಳು ದಾದಾಸ ಬೋಡ್ಚಾವ ಅವಳು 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 ದಾಲ ಅಟ್ಟಿ ದೀತಿನ ದಾಲ ನನ್ನ ಪೋರೆತ್ತಿನ ಈ ಮೇಕ್ ಬರಿತ ಬಿತ್ತಲ್ಗೆ ಪೋ ಮಾರೆ ಬರಿತ ಬಿತ್ತಲ್ ಪೋ ಕೋರಿ ಕೈದಿನ ಪಜಿ ಮೀನ್ ಕೈದಿ ಕರವು ಬಂಜಿ ಹಾಯ್ ಮೂಲಂಗಿದ ಪಲ್ಯ ಎಡ್ಡೆ ಬಂದೆ ಮೂಲ ಅಂಗಿಗುಂಟದೆ ಪಲ್ಯ ಕಾಣತ್ತ ಇಂದು ಹುಟ್ಟು ಹಬ್ಬಕ್ಕೆ ಶುಭಾಶಯಗಳು ಓದಿದ್ದಾರೆ. ಎನ್ನ ಮಗನ ಹುಟ್ಟು ಹಬ್ಬಕ್ಕೂ ಶುಭಾಶಯದ ಫಲ ಕೊಲ್ಲ ಬುಡ್ಜ ಬಿತ್ತಿಲು ಬಿತ್ತಿಲು ಪುಟ್ಟು ಪರ್ಬದ ಆ ಗೌಜಿ ಗೆಲ್ಮೆನ ಸಾರ ಮಂದಿಲೆ ಮುಲು ಬಾರಿ ತಮ್ಮನ ನನ್ನ ಏರ್ಲ ಪೋರೆಜ್ಜಿ ಅವ ನನ್ನ ಈತೆ ನೀರು ಉಪ್ಪುನು ನೀರು ಈತೆ ಉಪ್ಪುನು ನನ್ನ ಏರ್ಲ ಪೋರೆಜ್ಜಿ ಎಂಜಿನ ಇತ್ತಲ್ಲ ಕುಂಟು ಡೋರೆ ಪ್ರಾಯದಾಯನ ಈ ನಮ್ಮನೆ ಬಲಿಪ ಅವರ ಬಲ್ಯಪ್ಪ ಏನಲ್ಲ ಏರ್ಲ ಕೆರಿಯರೆ ಬೆರಿ ಬರ್ತದ್ದು ಏರ್ಲ ಈ ನಮ್ಮನೆ ಬಲ್ತದ್ದು ಅಲ್ಲ ಕಂಡೋಡ್ದಲ್ಲ ಅಲ್ಲಿ ಬರ್ತೀರ ಗೊಬ್ಬರ ಅಯ್ಯೋ ಯಾನಾನಿ ಯಾನಾನಿ ಎನ್ನಾತೆಗೆ ಜೆತ್ತುರ್ದು ಈ ನಮ್ಮನೆ ಆಯ್ರಜ್ಜಿ ಅಡಿಗೆ ಹಿಡ್ದಾಯ್ತಾನೆ ಇಲ್ದಾನ ಹೆಚ್ಚಿಗಮ್ಮಿ ಒಲ್ಪಡ್ದು ತರಕಾರಿ ತರಕಾರಿ ಹೇಬಲ ಆಡ ಸಾಂತಾರಾಮನಲ್ದು ಪಣಬುಣ ತಮಾರೆ ತರಕಾರಿ ಅಂಗಡಿದ ಆಡ ಸಾಂತಾರಾಮ ಸಾಂತಾರಾಮೆ ಎಡ್ಡೆ ತರಕಾರಿ ಎಡ್ಡೆ ತರಕಾರಿ ಸಾಂತಾರಾಮೆ ಸಾಂತಾರಾಮೆ ಕೋಡೆ ಬೈ ಅಡಿ ಎಂಕಲ್ನಲ್ಲಿ ಪಡ್ದತ್ತೆ ತರಕಾರಿ ತಾಯ ಕೊರಿಯರು ಎಂಕಲಾಯಲೋಚಿನ ಬಲನು ಓಯ ಗಂಗಾಲಾದಿಯಾನು ಮಾರಿಲೆ ಆಮೇಲೆ ಕುಲ್ಲೆ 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 ತರಕಾರಿ ಏರ್ನ ಇರ್ ಕುಲ್ಲಲೆ ಅರೆ ಆ ಬುಜ್ಜಿಯ ಕುಲ್ಲೇರ ನಮ್ಮನೆ ಮೂಜಿಗೋನೆ ಆಯನ ಗಾಡಿ ವಾಡ್ಲಿ ಓಡೆ ಕುಲ್ಲು ನಮಾರೆ ಬಗ್ಗಿ ಗುಡ್ಲೆ ದಾದ ಆಪುಡು ನಮ್ಮ ನೀರುಳ್ಳಿ ಬೋಡ ನೀರುಳ್ಳಿದ ಖಂಡೆ ಬೋಡ ಅವ ಇರು ಉದ್ದೋ ಕುಲ್ಲ ಇದೆ ಶಾಂತಾರಾಮ ಶಾಂತಾರಾಮ ಯಾನಿ ಹೇಪಲ್ಲ ಶಾಂತಾರಾಮನಂತೆ ತರಕಾರಿ ಬತ್ತೊಂದು ಬರ್ಪುಣು ಮಾರೆ ತಾಯಿ ಬಂಡ ಎಂಕಲ ಆಯಗಲ ಒಂಜಿ ಹೊಲ ಒಪ್ಪಂದ ಬಂಡ ತುಂಡು ಆಂಡ ಆಯೆ ಆಯೆ ನಿನ್ನಲ್ತು ತರಕಾರಿ ಗಣತದ ತರಕಾರಿ ವಿಷಯ ಹೆಂಚಿನ ಬಂಡ ಆಯ್ ಕೋಡೆ ಮುರಾಣಿ ಬತ್ತು ಬಂಡೆ ಅಗತ್ಯ ಸುಮಾರು ತರಕಾರಿ ಗೋಡಿ ಒಂಜಿ ಮೂಜಿ ಗೋಣಿ ಬೋಡಿ ಮೂಲಂಗಿ ಮಾತ ಎಂಕಲ್ ನಾಲ್ ಪಡಿದೆ ರಡ್ಡು ಗೋಣಿ ಪಾಟ್ಲಿ ಅವೇ ಅಂದ ಅಂಚ ಬುಕ್ಕ ಮುರಾಣಿ ಮರ್ತು ಉಡ್ತೀನಿ ತಾಯಿನೇ ದಿಂಜಾದ ಕಡ ಪುಟ್ಟು ಅಯ್ಯೋ ಅಲಕ್ಕ ಹೋಯ್ತಲ್ಲೇ ಈರು ಕ್ರಯ ಕೊರ್ಪುನು ಕಮ್ಮಿ ಉಂಡು ಹಾಯ್ ಒಂಚೂರು ಹೆಚ್ಚ ಕೊರ್ಕ ಬಂಡೆ ಅಂಚ ಇತ್ತನೇನು ಪೂರ ಕಾಯಿಗಾಜಿ ಪೂರ ಪೂರ ಈರಿನ ಗೊಬ್ಬರ ಪಾಡ್ತೀನಿ ಐಕ್ ಈರೇ ಗೊಬ್ಬರ ಎನ್ನ ಗೊಬ್ಬರ ಯಾನು ಬಂದಿನಿ ಆಡ ರಾಸಾಯನಿಕ ಗೊಬ್ಬರನ್ನು ಪಾಡು ಮಾರ ಮಾತ ಒಂಜಿ ವಾರೋಡು ಮಲ್ಲೆ ಹಾಪುಣುದು ಯಾನು ರಾಸಾಯನಿಕ ಗೊಬ್ಬರ ಪಾಂಡ ಈ ತರಕಾರಿ ಮಾತ ಇಂಚ ಆಪುಣುದು ಗೊತ್ತಿಜಾಡು ಮಾರ ಗೊಬ್ಬರ ಮಾಡ್ತೀನಿ ಈರೆಗೂ ಗೊಬ್ಬರ ಮಾಡಿ ಎಣ್ಣೆ ಪುರುಸೊತ್ತು ಜನ್ಲೆ ಈರ್ನ ಗೊಬ್ಬರ ಮಾಡಿ ಮೂಲಂಗಿ ತಿಂದಿದ್ದೆ ಮೂಲಂಗಿ ಪೇರ್ನೆ ಪುರುಸೊತ್ತು ಜನ್ಲೆಕ ಮುಟ್ಟರ್ಚಿ ಮಾಪು ಅನ್ಬೋಡು ಬೇರೆ ಮುಟ್ಟದಿರು ಮುಟ್ಟದಿರು ಮುಟ್ಟಿದ್ದಾರೆ ಪುಡ ಉಂಡು ಪುಡ ಉಂಡು ಪುಡ ಉಂಡು ಬೇರೆ ಯಾನ್ ಎನ್ನ ಮಗನ ಪುಟ್ಟನ ಬರ್ಬೋಗು ಈರೇನು ಬರಿಯರ ಪಣಂದು ನೇರ್ದಾದ ಈರೊಂಜಿ ನೆಟ್ಟು ಬಚಾವಾಯರು ಅದು ಯಾನಿಂದ ಈ ಪೇ ಬಣ್ಣಗ ಶೇಖರಣೆ ಬಂದೆ ಅವಳು ಗಮ್ಮತ್ತಿಗೆ ಬಾರಿ ಒಣಸಿಗೆ ಅಂಚ ಒಂಜಿ ಬೊಕ್ಕ ಯಾನು ಒಣಸು ಮಲುತ್ತೆ ನಾನು ಈ ಬೇಗ ಬೋಯ್ದ್ರಡೆವಲ್ಲ ಆಂಡ ಒಂಜಿ ನಮ್ಮ ಒಂಜಿ ಪುಟ್ಟು ಬರ್ಬೇಕು ಒಂಜಿ ಎಡ್ಡೆಪ್ಪದೊಂಜಿ ಆಶೀರ್ವಾದ ಮಲ್ತು ಪೋಯಿದ್ದ ದಯವಂಡ ನಮ್ಮ ದುಂಬುರ್ದೆ ಮೋನೆ ತೂಯ್ತಾರ ಹೆಚ್ಚಿಲ್ಲ ಮಗೆ ಅನ್ನ ಒಣಸು ಪುರಲೇಕುಂಡು ಜೋರು ಬೊಲ್ಲ ಬಣ್ಣಗ ಕಡಿಗರ್ತ ಬಿಡ್ಲೆಕ್ಕ ತಾಳ ಪನ್ಪುಲೆಕ ಇಜ್ಜಿ ಪರಿಸ್ಥಿತಿ ಚಿಂತಾಜನಕ ಶೋಚಯ ದುಂಬೆ ಶಾಲೆಗಳ ರಜೆ ಕೊಡ್ತೀರಿ ಅಯ್ಯೋ ಇಟ್ಟದಾಲ ಹವಾಮಾನ ತೆಡ್ಲು ಮಾತ್ರ ಬರ್ಸ ಬರ್ಪುಣ್ಣೆ ನೀರು ಮುಗಿತ್ತು ನನ್ನ ಓಡಿಯಾರು ಅಯ್ಯೋ ಲಕ್ಕಂಡ ಈರು ಗುಲ್ಲೋಡಾಪು ನನ್ನ ಅಯ್ಯೋ ಓ ಅಬ್ಬ್ಯಾ ಪೂರ ಆಯ್ನೆ ನಿಕ್ಕಲೇರ್ದಿಯಾ ಯಾನ ನಿಕ್ಕಲ್ ನಲ್ತ ದಾಯ ತರಕಾರಿ ಖಣ ಪೂಜೆ ಬಣಗೆ ಅವು ಆರೋಗ್ಯಗಾಯ್ತು ಸಮಸ್ಯೆ ಬರ್ಪುಂಡು ಬಂಡದು ನಿಕ್ಕಲ್ ನಲ್ತ ತರಕಾರಿ ಖಣ ಅಂದ ಯಾನು ದೆತ್ತನ್ನು ಯಾನು ಮಾರುನು ಮಾತ್ರ ಯಾನು ಎಂಕ್ ಬೋಡದು ಯಾನು ಯಾಪಲ ಶಾಂತರಾಮನಲ್ತೆ ಖಣ ಪುಣು ದಾಯ ಬಂಡ ಎಂಕ್ ಎನ್ನ ಆರೋಗ್ಯ ಮುಖ್ಯತ್ತ ಮಾರ ಸಾವಯವನೇ ಬಕ ಇರು ಸಾವಯವನೇ ಸಾವಯವನೇ ಇತ್ತನೆ ಅಣ್ಣ ವಿಷಯ ಗೊತ್ತಿನಿ ಈ ಜನ ಎಂಕ್ಲಿಗ ಈ ಸತ್ತ ಗೊಬ್ಬರ ಮಾತ ಕೊಡ್ತಾನ ಕೆಣ್ಣಗೆರ್ಲ ಸೈಪೇರಲ್ಲಿ ಕೆಣ್ಣಗ ಬಂತಂದು ಸೈತಿನಕ್ಲು ಸೈಯಾಡು ನಂಕದಾನೆ ನಮಸ್ ಜೋಡುಲ್ಲತ್ತ ಇತ್ತನಸ ಸಮಯ ಕಾಸು ಮಲ್ಪ ಅಂತ ಬಣ್ಣ ನನ್ನ ಐಕ ಮುರ ನೀರು ಬಣ್ಣಗಲ್ಲ ನಾಯಿಗೆ ನೀರು ಲೆಕ್ಕ ನೀರ್ನೆ ಅಯ್ಯೋ ದೇವರೇ ಗೊಬ್ಬರ ಕಮ್ಮಿ ತಿಕ್ಕು ನನ್ನ ಬುಲೆ ಹೆಚ್ಚಾಪುಂಡು ಎಂಕ್ಲ ಐತ ಬೆರಿಯ ಪೋಯ ಕಮ್ಮಿ ಅಸಲು ಬೇಗ ಫಸಲ್ ಬರ್ಪುಂಡು ಅಣ್ಣ ಸತ್ಯ ತೀರಿ ನಗ ಪೊರ್ತು ಕಡೆ ತಿಡುಗೆ ಪತ್ಯದಾತಿನ ವಿಷನು ಬಿತ್ತಿದೆ ಎಂಕುಲು ಪತ್ಯದ ವಿಷ ಬಿತ್ತಿದೆ ಕುತ್ತ ಕೊರಿಗೆನೆ ಮಂದೆ ಮಂದೆಗೆ ನೊಂದು ಬಾಳುವೆಡೆ ಎಂಕ್ಲ ಈ ಸತ್ತ ಗೊಬ್ಬರನೆ ಮಾತ ಪಾಡಿ ಅಣ್ಣ ಅಣ್ಣ ಎಂಕ್ಲೆಗ್ ಸತ್ಯ ತೆರಿನಾಗ ಹೀತು ಪೊರ್ತಾಂಡು ಎಂಕ್ಲು ವಿಸತ್ತ ಗೊಬ್ಬರನ ಪಾಡಿನ ತರಕಾರಿನ ಊರ್ದಾಕ್ಲೆ ತಿನ್ಪ ಅಂತ ಇನ್ನೀಜಂತ ನಿಮ್ಮ ಮಗನ ಸಾವುದ ಸಾವೇ ಒಂಜಿ ಚೂರು ಹೆಚ್ಚು ಕಮ್ಮಿ ಆತ ನೀರ್ನ ಸಾವು ಆತು ಪುಟ್ನ ದಿನತ್ತ ಒಂಜಿ ಕರ್ಮೋಡು ಎಂಕ್ಲು ಒಂಜೊಂಜಿ ತುಂಡು ತರಕಾರಿ ತಿಂದುದು ಎಂಕ್ಲೆಗೆ ಈ ನಮೂನೆ ಆದ್ ಬೋಂಡು ಅಪಗಂದಾಂಡ ಅಯ್ಯೋ ದೇವರೇ ಎಂಕಲ್ನ ಈತ ಒಂಜೊಂಜಿ ತುಂಡು ತಿಂದುದು ಆ ತರಕಾರಿನೇ ಕಜಿಪು ಮಲ್ತನಕಲ್ನ ಸ್ಥಿತಿ ಎಂಚಾದಿಪು ಅಪಗ ಅಲ್ಪ ಅಡಿಗೆ ಬತ್ತಿನ ಒಂಜಿ ಜನ ಅರ್ಧ ಗೊನಿ ತರಕಾರಿ ಇಲ್ಲಡಿ ಕೊಣತು ನಾ ಜನ ಇಲ್ಲಲ್ದ ಅವಸ್ಥೆ ಎಂಚಪ್ಪ ಬೇರೆ ಬೆಂದಿರ್ಗು ನನ್ನ ಎಲ್ಲ ಕೊಣದು ಕಲ್ಲೇ ಬಾಡೋಡಾತೇನ ಯಾನ್ ಎನ್ನ ಸ್ವಾರ್ಥಗೂ ಬೋಡಾದು ಊರುಡಿತ್ತಿನ ಮಾತ ರೈತೆರಡ ಪಣೊಂದಿತ್ತಿನ ಯಾನು ದಾದ ಯಾನು ಬದುಕೊಡು ಯಾನು ಬದುಕೊಡು ಯಾನು ಬದುಕೊಡು ಅಂದಾಂಡ ನಿಕಲು ರಾಸಾಯನಿಕನು ನಿಕಲ ತರಕಾರಿಗೆ ಪಾಡ್ಲಿ ಐಟು ಬೇಗ ಬುಲೆ ಬರ್ಪುಂಡು ಐಟು ಬೇಗ ಲಾಭಲ ಜಾಸ್ತಿ ಯಾನು ಪಣೊಂದಿತ್ತೆ ಅಂಡ ರಾಸಾಯನಿಕನು ತರಕಾರಿ ಪಾಡ್ದು ಆ ತರಕಾರಿನ ಕಜಿಪು ಮಲ್ತದ್ದು ತಿಂದಿದ ಬೊಕ್ಕ ನಮ್ಮ ಮಾತ ಆರೋಗ್ಯದ ಸಮಸ್ಯೆ ಇಂಚೆ ಆಪುಣು ಎಂಕ್ ಗೊತ್ತಿಚ್ಚಂಡು ಕಾಲ ಕರಿದಿ ಜನ ಈ ಪೊಸ ಮೇಲ ನಂಬಡೆಲ್ಲ ಕಾಲ ಕರಿದಿ ಜನ ಕಾಲ ಕರಿದಿ ಜನ ಈ ಪೊಸ ಮೇಲ ನಂಬಡೆನ್ನ ಈ ಪೊಸ ಮೇಲ ನಂಬಡೆನ್ನ ಕಾಲಗು ಪಲಕುರು నేల ಸತ್ವದ ನಾನ ಕಾಲಗು ಪಲಕುರು ನೆಲ ಸತ್ತಡು ನನ ಪಾಲವ ಬೆತ್ತದನೇ ಎಂಪೃತನು ಕಾಲ ಕರಿದಿ ಜಳ್ಳ ಈ ಪೊಸ ಮೇಲ ನಂಬಡೆನ್ನ ಕಾಲ ಕರಿದಿ ಜೀ ರೈತ ಮಿತ್ರರೇ ಎಂಕ್ಲೆಗ್ ಉಂತೆರೆ ಅಬುಜಿ ಆ ಜನ ಚಾಲು ಈ ಪರ್ವ ಕಾರ್ಲೋಡ್ಲ ಈ ಕುಸಿಟ್ಟು ನಲಿಪೋರ ಕುಸಿಟ್ಟು ದಾಯ ಗೊತ್ತಲಿಂಗೇಡು ಹಾಕಂದೆ ಕುಲ್ಲೋಡ ಅಂಚತ್ತವು ಎಂಕಾನಿ ನಿಗ್ಲು ಹಾಕನಗ ಅಮ್ಮೆ ಮಗೆ ಸೇರ್ದ ಹಾಕ್ಯಾರ ಈ ಜನ ಈ ಜನ ಸ್ವಾರ್ಥಗೂ ಬೋಡಾದು ಯಾನು ಅಲ್ಲ ಪಣೊಂದು ಬತ್ತರ ಅಲ್ಪ ಪಣ ಇತ್ತು ಆ ಜನಕ್ಕೂ ಮರ್ಲು ಆ ಜನ ಆ ಜನ ಮೂಜಿಗಾಸ್ತಾವು ಆ ಜನ ಮೂಜಿಗಾಸ್ತಾವು ಎಂಕ್ಲ್ಡ ಇನ್ನೇನು ಪಾಡ್ಪದ ಆ ಜನ ಪೋದ ఆయన ಶಾಂತಾರಾಮಣ್ಣಲ್ಲಿ ಪಡ್ದು ಅಣ್ಣ ಬೆಂದಿರ್ದ ನೀರು ಒಬ್ಬನ ತರಕಾರಿ ಕೊಡೋದು ಪೊರ್ಲು ಡುಂಡು ಆಂಡ ಇನ್ಯಾನ್ಲೊಂಜಿ ಗೊತ್ತಾಂಡ ಗೊತ್ತಾನಾಗ ಪೊರ್ತಾಂಡ ಮಲ್ಲ ಸಂಗತಿ ಆಂಡ ಕಾಲ ಮೀರಿದ ಜನ ಕಾಲ ಮೀರಿದ ಜನ ಮೂಲು ಕಟ್ಟ ಕಟ್ಟಿದಿಂದ ಅಂಚಾಂದು ಹೊಸ ಮೇಲೊಂದು ಪೂರ್ತಿ ನಂಬೋರ್ ಚೆನ್ನ ಅವು ಈರು ಸುರು ಕಾಲ ಚೆನ್ನ ಕೂಡ ಮೇಳ ಎಂಕ್ಲ ಇತ್ತಿನ ಮೇಲೊಡಿಲ್ಲ ಈರು ವರ್ಷ ಕೊಂಚ ಮೇಲ ಅಂಚತ್ತವು ಇತ್ತ ಅಲ್ಪ ಅಲ್ಪ ನಿಕ್ಲು ರಾಸಾಯನಿಕ ಆ ಗೊಬ್ಬರ ವೈದ್ಯನು ಈ ಗೊಬ್ಬರ ವೈದ್ಯನು ಅಕ್ಲು ದಾನೆಲ್ಲ ಕೃಷಿ ಮೇಳೋಟು ಕಮ್ಮಿ ಕೊರ್ಪೇರು ರೈತರಿಗೆ ಅಗ್ಗೋಡು ತಿಕ್ಕೊಂಡು ಅಂಚಾದ ನೆನೆ ಪೂರ ನಂಬೊಚ್ಚಿ ನಮ್ಮ ಹಿರಿಯಕ್ಲು ಓ ಪರಂಪರೆನ ಮಲ್ತು ಬಾರ್ದಿರ ಆ ಕೃಷಿ ಪರಂಪರೆಡೇ ನಮ್ಮ ಜೀವನ ಮಲ್ತಂಡ ನಾನಲಾ ನಂಕ್ ಬದುಕೆರ ಕಾಲ ಉಂಡು ಇತ ದಾನ ಆತನು ನಮ್ಮ ಅತಿ ವೇಗ ತಿಥಿ ಬೇಗ ಆತನು ಅಮಸರ ಮಲ್ತ ನಂಕ್ ಬೇಗ ಅವಡು ಊರಲ ಬೇಗ ಪೋಪುನಲ ಬೇಗ ಅವಡು ಬರ್ಪುನಲ ಬೇಗ ಅವಡು ದುಂಬುದ ಕಾಲೋಡು ಮಾತೆಲ್ಲ ಕೃಷಿ ಪದ್ಧತಿ ಹಿಡ್ದು ಬತ್ತನ ಜೀವನ ಪದ್ಧತಿ ಮುಟ್ಟಲ್ಲ ತಡ ಅಂಡಲ್ಲ ಐಟೊಂಜಿ ಪೊರ್ಲಿತ್ತಂಡು ಐಟೊಂಜಿ ತಿರ್ಲಿತ್ತಂಡು ನಮ್ಮ ಮಸ್ತ್ ತೂಪಣ್ಣ ಅಂಡ ದುಂಬು ಮಾತ ಎಂಚತ್ತನು ಗೊತ್ತುಂಡಿ ಬಂಜಿಡ್ದು ಮೆಜಿಲೆ ಪುರಿ ವರ್ಷೋಡು ಏತು ಸರ್ತಿ ಪೋಂದಿತ್ತು ಅಂದ ಖಾಲಿ ಪೆಲಕ್ಕಾಯಿ ವರ ತಿಂದ ಯಾವು ಮನದನಿ ಪುರಿ ಏತು ಪೋಂದಿತ್ತು ಅತ್ತೆ ಅಪ್ಪಗಂಡ ಇತ್ತೆ ಆ ಬಂಜಿಡ್ತಿನ ಪುರಿಕುಲು ಮಾತ ಓಡೆ ಪೋತ ಓಡೆ ಪೋಯ ಇಂಚಿತ್ತಿನ ಸಂಕವಾಸನ ತಿಂದಿದೆ ಪುರಿಕುಲ್ಲ ಮಾತ ಪೋತಾನ ಇತ್ತೆ ಕೂಡ ಬಂಜಿಡು ಪುರಿಯಾರೆ ಬೇತೇನೆ ಮಾತ್ರ ಪಿರಾಗೋರೊಂದುಲ್ಲ ಅಪ್ಪಗಂಡ ನಮ್ಮ ಪ್ರಕೃತಿಗೂ ವಿರುದ್ಧ ಅದು ಪೋಂದುಲ್ಲ ಆಯ್ನಿ ಪನಿಯರ ನಿಕ್ಲೆ ಕತ್ತು ನಕಲು ಬತ್ತಿನ ಅಣ್ಣ ನಿಕ್ಲಿಗೆ ಎಂಕ್ಲೇನೆ ಜೋರು ಅಲ್ಪ ದಯ ಬಂಡ ಅಂಚಿತ್ತು ನಕಲ್ನ ಪಾತೇರ ಕೇಂದಿ ಅಣ್ಣ ಇತ್ತೆ ಪೊರ್ತಾಂಡಲ್ಲ ನಮಕ್ ತಿಕ್ಕುನಂಚಿನ ಒಂಜಿ ಬುಲೆ ಒಂತೆ ಪೊರ್ತಾದ ತಿಕ್ಕುಂಡಲ್ಲ ಎಡ್ಡೆ ಬುಲೆ ತಿಕ್ಕುನನ್ನ ಬೇಗ ತಿಕ್ಕುನ ಯಶಸ್ಸು ಏಪಲ ಆಘಾತಗೂ ಕಾರಣ ಆಪುನ ಪನ್ಪು ನೀರು ತೆರಿಪಾಯರ ಒರಿ ನಿಧಾನಡು ಮುಟ್ಟು ಬರ್ತೊಂದೇ ಪೋಡು ಆಯ ಆಯನ ಗುರಿ ಮುಟ್ಟಡು ಏಕಾಏಕಿ ಏರಾ ಒರಿ ದೆರ್ತದ ಗುರಿ ಮುಟ್ಟಾಯಡ ಆ ಏಪ ನಮ್ಮನ್ನು ಒಯ್ತು ಬಾಡು ಎಂದು ಪಣಿಯಾರ ಅನ್ನ ಪೇರ್ ಪರ್ನ ಜೋಕುಲೆ ಬದುಕುಜ ನನ್ನ ಪುಲಿ ಗಂಗಸರ ಪರ್ನ ಜೋಕುಲು ಬದುಕುವನ ಜೋಕುಲು ಬದುಕು ಹಿಡಿದು ಅಂಚಿನ ಪರ್ನ ಈಸ ಬಂಜಿಡುಂತ್ವ ಮಲ್ತನವು ಎಂಕ್ಲೆಗೆ ತಿಕ್ಕಂಡು ಅಂಡ ದಾಲ ಬೇಜಾರ ಜನ ಈರ್ ಪೆತ್ತ ಸಾಂಕ್ವರ ಪೆತ್ತ ಸಾಂಕ್ವರ ನಂಡ ಈರ್ನ ಇಲ್ಲಲ್ಲ ಅಲೆ ಇಪ್ಪು ಒಂಜಿ ಲೋಟ ಅಲೆ ಕೊರುವಾರ ಪಾರ್ದು ಒಂಜಿ ತಕಣ ಪರಡ್ರು ಖಂಡಿತ ದಯಮಲ್ತ ನಿಗಲ್ಡ ಮಾತೆರಡು ಅಂಚನೆ ಮಾತಾ ರೈತರ್ನಗಲ್ಟಲ್ಲ ಒಂಜಿ ವಿನಂತಿ ಮಲ್ತೊನ್ನಿ ಒಯ್ಕಲ ಅಮಸರ ಮಲ್ಪೊಡ್ಚಿ ರಾಸಾಯನಿಕ ಮುಕ್ತ ಒಂಜಿ ಸಮಾಜ ನಿರ್ಮಾಣ ಮಲ್ಪಗ ವಿಷಮುಕ್ತವಾಯಿನ ಜೀವನದಂಚಿ ನಮ್ಮ ಮಾತ ಪೋಯಿ ಆಯ್ನಾತ ನಮ್ಮ ಇಲ್ಲಲೇ ಮಲ್ತು ತಿನ್ಪುಲೆಕ ತೂಕ ಮಲ್ಪುನು ಇಂಚಿನಾಕ್ಲಿ ಮುಕ್ಲಿಗೆ ಸುಲಾಬೋಡು ದಿಂಜ ತಿಕ್ಕುಂಡತ್ತ ಎಂಕಲ್ಡ ಕಮ್ಮಿಗೆ ದೇತೊಂದು ಏರೆಗ ಕೊನದು ಹೆಚ್ಚು ಬೊಕ್ಕ ರೈತರ್ನಗಲೇನು ಮಂಗೆ ಮಲ್ಪೆರೆ ಪೋಡ್ಚಣ್ಣ ಈ ದೇಶ ಒರಿತ್ತಂಡ ಪ್ರಾಮಾಣಿಕವಾದ ಬೆನ್ಪುಣ ರೈತರಿರ್ಲ ಗಡಿ ಕಾಪುಣ ಯೋಧರಿರ್ಲ ಅಂಚಿನಗಳಿಗೆ ವಂಚನೆ ಮಲ್ಪೊಚ್ಚಿ ದಯಮಲ್ತದ ಅಕ್ಲೆಗ್ ಗೌರವ ಕೊರ್ಕ ಅಕ್ಲೇನು ಒರಿತೊಂದು ಬರ್ಕ ಅಕ್ಲು ನಂಕ್ ರಕ್ಷಣೆ ಕೊರ್ಪೇರು ನಂಕ್ ಬದುಕು ಕೊರ್ಪೇರು ಅಂಚಾತ ಈ ಮೂಲಕ ಒಂಜಿ ಎಡ್ಡೆ ಸಂದೇಶವನ್ನು ಪನೊಂದು ಐಕ್ಯತನ್ನ ತೆರಿನಕಲ್ ಬನ್ನೆ ಕರ್ಷಕನ್ ಚೇರ್ಲಿ ಕೈ ಬೆಚ್ಚಂಗ ನಮ್ಮಲು ಚೋರ್ಲಿ ಕೈ ಸಾವನಿನ್ನ ಈ ನಮೂನೆ ಕಟ್ಟೆ ಕಡ್ತ ಪೋಂದುಂಡು ಆಯ್ ಮಲಯಾಳದ ಗಾದೆ ಬನ್ನಿ ಮಲ್ಲಿ bye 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 bye. ನಾನಾ ಧರ್ಮದ ಭಕ್ತರು ಸೇರ್ದು ದೇವಿನ ಸುಗಿಪುವಿರು ನಾನಾ ತರದ ಪೂಜೆನು ಪಡೆದು ದೇವಿ ಒಲಿಯುವಿರು ನಾನಾ ಧರ್ಮದ ಭಕ್ತರು ಸೇರ್ದು ದೇವಿನ ಸುಗಿಪುವಿರು ನಾನಾ ತರದ ಪೂಜೆನು ಪಡೆದು ದೇವಿ ಒಲಿಯುವಿರು ಸಾವಿರ ರೂಪ ಪಡೆಯಿನ ದುರ್ಗೆ ಬಪ್ಪನಾಡ್ದು ಕಟ್ಟಿಗೇರಿ ಶಾಂಭವಿದುದೆತ ಶಾಂಭವಿತುದೆತ ಶಾಂಭವಿತುದೆತ ಮಧ್ಯುಡು ಕುಲ್ದೀರೆ ಶ್ರೀ ದುರ್ಗಾ ದೇವಿ ಬಪ್ಪನಾಡದ ಕ್ಷೇತ್ರುಡು ಕುಲ್ದೀರೆ ಬಪ್ಪ ಪ್ಯಾರಿಗೆ ಒಲಿದಿನ ಬಪ್ಪನಾಡಡೆ ಉಲ್ತಿನ ಬಪ್ಪ ಪ್ಯಾರಿಗೆ ಒಲಿದಿನ ಬಪ್ಪನಾಡಡೆ ಉಲ್ತಿನ ಲಿಂಗದ ರೂಪೊಡು ಭಕ್ತರಿ ಕಾಪುನ ದುರ್ಗಾ ಪರಮೇಶ್ವರಿ ಶಾಂಭವಿತುದೆತ ಮಧ್ಯುಡು ಕುಲ್ದೀರೆ ಶ್ರೀ ದುರ್ಗಾ ದೇವಿ ಬಪ್ಪನಾಡದ ಕ್ಷೇತ್ರುಡು ಕುಲ್ದೀರೆ ಶ್ರೀ ದುರ್ಗಾ ದೇವಿ ಬಪ್ಪನಾಡದ ಕ್ಷೇತ್ರುಡು ಕುಲ್ದೀರೆ ಶ್ರೀ ದುರ್ಗಾ ದೇವಿ ಬಪ್ಪನಾಡದ ಕ್ಷೇತ್ರುಡು ಕುಲ್ದೀರೆ. ಆರತಿ ಎತ್ತಿರಿ ಆರತಿ ಬೆಳಗಿದೆ ಗಜಮುಖದವಗೆ ಗಣಪಗೆ Yaksha Telike.